जयमुदीरयेत् ततो जयमुदीरयेत् नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवतसेवया भगवती उत्तमा श्लोके भगवति श्लोके भक्तिर्भवति नैष्टिकी भक्तिर्भवति नैष्ठिकी। हरे कृष्ण प्रभु जी। हरे कृष्ण प्रभु जी। हरे कृष्ण। हरे कृष्ण हरे कृष्ण ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ನಮ್ಮ ನೆಕ್ ದುಂಬುದ ಶುಕ್ರವಾರ ನಮ್ಮ ಒಂಜನೇ ಸ್ಕಂದದ ಒಂಜನೇ ಅಧ್ಯಾಯ ತೋದಿತ್ತ ಅಧ್ಯಾಯದ ಪುದರೆ ಋಷಿನಕ ಪ್ರಶ್ನೆ ಅಂಚ ನಮ್ಮ ಇನಿತ ಕ್ಲಾಸ್ಡ್ ಎರಡನೇ ಅಧ್ಯಾಯ ತುಯರುಳ್ಳ ಶ್ರೀಮದ್ ಭಾಗವತಮಡು ಒಟ್ಟು 16 ಸ್ಕಂದ ಉಂಡು 335 ಅಧ್ಯಾಯ ಉಂಡು 18,000 ಶ್ಲೋಕ ಅಂಚದ ಉರನ್ನಮ ಫಸ್ಟ್ ಅಧ್ಯಾಯ ತೋದಿತ್ತ ಋಷಿ ನಕ್ಲ ಪ್ರಶ್ನೆ ಇಟ್ಟು ಮೈನ್ ಅದ ಋಷಿ ನಕ್ಲ ಆಜಿ ಪ್ರಶ್ನೆ ಕೇಂದಿತ್ತು ಅಂಚದ ಇನ್ನಿತ ಅಧ್ಯಾಯ ರಡ್ ಈ ಅಧ್ಯಾಯದ ಪುದರೆ ದೈವತ್ವ ಬೊಕ್ಕ ದೈವಿ ಸೇವೆ ಪಂಡ್ ಇಂಗ್ಲಿಷ್ ಪನ್ಪೆರ ಡಿವಿನಿಟಿ ಆ್ಯಂಡ್ ಡಿವೈನ್ ಸರ್ವಿಸ್ ಅಂಡ ಏನೈಕ್ ದುಂಬು ನಮ್ಮನೆಕ್ ದುಂಬುದ ಕ್ಲಾಸ್ಡ್ ಓಕೆ ಇಂಚಿನ ತೂದಿತ್ತ ಐನೋರನ್ನು ಮನ್ಪಾಗ ನಮಗೆ ಈಸಿ ಆಪ್ನ ಅರ್ಥ ಮಂತೋನೇರೆ ಜತ್ತುಲೆ ಭಾಗವತಂದ ಒಂಜನೇ ಸ್ಕಂದದ ಒಂಜನೇ ಅಧ್ಯಾಯ ಋಷಿನಕ್ಲ ಪ್ರಶ್ನೆ ಅಟ್ ಸುರೂತ ಮೂಜಿ ಶ್ಲೋಕ ಮುನ್ನುಡಿ ಪಂಡ ಪ್ರಿಲ್ಯೂಡ್ ಪನ್ಪೆರು ಪಂಡ ಐಟ್ ಫಸ್ಟಡ್ ಭಗವಂತನ ಗುಣಗಾನ ಪಂಡ ಭಗವಂತನ ಧ್ಯಾನ ಭಗವಂತನ ಬಗ್ಗೆ ಪಂತೇರು ಪಂಡ ಈ ಜಗತ್ತು ಏರ್ನೆಡ್ದು ಉಂಡಾಪುಣು ಎರಡನೇ ಶ್ಲೋಕಡ್ ಭಾಗವತದ ಮಹಿಮೆ ఒక ನಿಜವಾಯಿನ ಧರ್ಮ ಇಂಚಿನ ಐನ್ ಮತ ತೆರಿಪಾಯರ ఒక ಮೂಜಿನ ಶ್ಲೋಕಡ್ ನಮ್ಮ ಮಾತೆರೆಗ್ಲ ಇನ್ವಿಟೇಷನ್ ಓಕೆ ನಮ್ಮ ಮಾತೆಲ್ಲ ಭಾಗವತನ ಸ್ವೀಕಾರ ಮನ್ಪೋಡು ಭಾಗವತನೇ ನಮಕ್ ಇನ್ವಿಟೇಷನ್ ಕೊರ್ಪುಂಡು ಭಲೆ ಪಂಡ ಈ ವೈದಿಕ ಸಾಹಿತ್ಯಡ್ ಪನ್ಪುನ ಮರಟ್ ಪರ್ನನ ಪಕ್ವವಾಯಿನ ಫಲನ್ ಗಳಿತಂ ಫಲಂ ಪಣ ಏನು ನಿಕ್ಲು ಚಕ್ಲೆ ಪಣ ಆಸ್ವಾದನೆ ಮನ್ಪುಲೇನು ನಮಕ್ ಮಾತ್ರ ಇನ್ವಿಟೇಷನ್ ಮನ್ಪುಂಡು ಅಂಚದ ಮೂಜಿ ಆ ಪ್ರಾರ್ಥನೆ ಐನೇರ್ದು ಬೊಕ್ಕ ಒಂದು ಯಾಪ ಪಂಡ ನೈಮಿಷಾರಣ್ಯ ಪನ್ಪುನ ಕ್ಷೇತ್ರ ಒಂಜಿ ವನ ವಿಷ್ಣು ವನ ಅಂದ್ಲ ಪನ್ಪೇರು ಅಂಚದ ಅಡೆ ಸೂತ ಗೋಸ್ವಾಮಿ ಬರ್ಪೇರು ಪಂಡ ನೈಮಿಷಾರಣ್ಯಡ್ ಶೌನಕಾದ ರಿಷ್ಣಗ್ಲು ಮಾತೆರ್ಲೆ ಯಜ್ಞ ಅಂತೊಂದುಲ್ಪೇರು ಬೊಲ್ಪುದ ಟೈಮ್ ಪ್ರಾತುರ್ ಹುತ ಹುತಾಗ್ನೇಯ ಅವಾಗ ಮಾತ ಸೂತ ಗೋಸ್ವಾಮಿ ಬತ್ತದಾನಗ ಪಂಡ ಅರೆ ಗುಂಜಿ ಪಂಡ ಅಕ್ಲು ಮನ್ಪುನ ಯಜ್ಞದ ಉದ್ದೇಶ ಎಂಚಿನ ಪಂಡ ಭಗವಂತನ ಬೊಕ್ಕ ಭಕ್ತರೇನು ಖುಷಿ ಮನ್ಪೇರೆ ಅಕ್ಲು ಮಾತೆಲ್ಲ ಸೇರ್ದು ಯಜ್ಞ ಮಂತೊಂದು ಇತ್ತಾರೆ ಸಹಸ್ರ ಸಮಮಾಸತ ಪಂಡ ಒಂಜಿ 1000 ತಿಂಗೊಲ್ದ ಯಜ್ಞ ಅಂಚದ ಅಡೆ ಸೂತ ಗೋಸ್ವಾಮಿ ಬರ್ಪೇರು ಸೂತ ಗೋಸ್ವಾಮಿ ಬತ್ತಾನಾಗ ಅರೆನ್ಗೊಂಜಿ ಎತ್ತರದ ಸೀಟ್ ಕೊರ್ಪೇರು ಸೀಟ್ ಕೊರ್ದು ಪಂಡ ಅರೆನ್ ಪುಗರ್ವೇರು ಅನಗ ಆಖ್ಯಾತಾನಿ ಅದೀತಾನಿ ಸೌಮ್ಯ ಸಿಗ್ನ ಪಂಡ ಇರ್ ಪುರಾ ದುರ್ಗುಣರ್ದ್ಲ ಬಿಡುಗಡೆ ಏನಾರು ಪಂಡ ಇರು ಶಾಸ್ತ್ರ ಮತ್ತು ಎಡ್ಡೆಡ್ ಕಲ್ದರ ಪರಂಪರೆಡ್ ಬೊಕ್ಕ ಇರೆಗ್ ಕೇಂದ್ರಲ ಗೊತ್ತುಂಡು ವಿವರಣೆ ಮಂತದ್ಲ ಗೊತ್ತುಂಡು ಪಂಡ ಇರು ವಿನಯ ನಿರ್ದು ಎಡ್ಡೆ ಗುಣರ್ದು ಕೂಡ್ನಾರು ಅಂಚ ಕೊಡ್ದು ಆಡ ಅಕಲ್ ಪ್ರಶ್ನೆಗೆ ಏನು ಬೇರು ಅಂಚದ ಪಂಡ ದಾಯ ಪ್ರಶ್ನೆಗೆ ಏನು ಬೇರು ಪಂಡ ಕಲಿಯುಗದ ಜನಕಲ್ನ ಸ್ಥಿತಿನ ಋಷಿನಕ್ಲು ವಿವರಿಸವೇರ ಬೊಕ್ಕ ಆಜಿ ಪ್ರಶ್ನೆನ ಕೇನ್ವೇರ ಬೊಕ್ಕ ಉತ್ತರ ತೆರೆಯೋ ನೋಡು ಪಂಡದ ಅಕ್ಲು ಉತ್ಸಾಹ ಕಾದು ಪಂಚ ಕಲಿಯುಗದ ಜನಕಲ್ನ ವಿಷಯ ನಮ್ಮ ತುಯ್ಯ ನೆಕ್ ದುಂಬುದ ಕ್ಲಾಸ್ ಪಂಡ ಅಕ್ಲು ಅಲ್ಪಾಯುಷಿನಕ್ಲು ಕಲಹ ಪ್ರಿಯರು ಸೋಮಾರಿನಕ್ಲು ತಪ್ಪು ಸಾಧಿಪತ್ತುನಕ್ಲು ಬೊಕ್ಕ ಅದೃಷ್ಟಹೀನರು ಪೂರೆಡ್ದುಲ ಜಾಸ್ತಿ ಆದ ಯಾಪಲ ಟೆನ್ಷನ್ ಉಪ್ಪುನಕ್ಲು
ಅಂಚದ ಇಂಚಿನಕ್ಲೆಗೋಸ್ಕರ ಅಂಚ ಸುರುತ ಪ್ರಶ್ನೆ ಇತ್ತಂಡು ಸಾಮಾನ್ಯ ಜನಕ್ಲೆಗ್ ಅತ್ಯಂತ ಶ್ರೇಯಸ್ಕರವಾಯಿನ ಇಂಚಿನ ಓಕೆ ಅಂಚದ ಬೊಕ್ಕ ಕಲಿಯುಗದ ವರ್ಣನೆ ಮಂತ ಬೊಕ್ಕ ಪೂರಾ ಶಾಸ್ತ್ರದ ಅಂಚದ ಇದನ್ನು ಈ ರೀತಿ ಆಜಿ ಪ್ರಶ್ನೆಲೇನು ಕೇನ್ಬೇಡ ಆಜಿ ಪ್ರಶ್ನೆನ್ ಕೇನ್ಬೇಡ ಅಂಚದ ಆಜಿ ಅಧ್ಯಾಯಗ ಈ ನೆಟ್ ಉತ್ತರ ಬರ್ಪುಣ ಅಂಚದ ಮುಲ್ಪ ಪ್ರಶ್ನೆ ಎಲ್ಲ ಉಂಡು ಮಾತಿರಿಗಳ ತೋಜುಂತುಲೆ ಸಾಮಾನ್ಯ ಜನಕ್ಲೆಗ ಅತ್ಯಂತ ಶ್ರೇಯಸ್ಕರವಾಯಿನ ಇಂಚಿನ ಎರಡನೇದ ಪ್ರಶ್ನೆ ಪೂರಾ ಧರ್ಮ ಗ್ರಂಥದ ಸಾರ ಇಂಚಿನ ಬೊಕ್ಕ ಮೂಜಿನದ ದೇವೋತ್ತಮ ಪರಮಪುರುಷನಾಯನ ಶ್ರೀಕೃಷ್ಣ ವಾಸುದೇವನ ಮಗೆಯಾದ ದೇವಕಿನ ಗರ್ಭಡ್ ದಾಯ ಅವತಾರಮಂತು ಬತ್ತೆರು ಕೃಷ್ಣ ದಾಯ ಅವತಾರಮಂತು ಬತ್ತೆರು ಅಂದ್ ಬೊಕ್ಕ ನಾಲ್ನೇ ಪ್ರಶ್ನೆ ಭೌತಿಕ ಜಗತ್ತನ್ನು ಸೃಷ್ಟಿ ಮನ್ಪುನ ವಿಷಯ ಸಂಬಂಧಡ್ ಭಗವಂತ ಓ ಕಾರ್ಯಲೇನು ಮಂತೆರು ಬೊಕ್ಕ ಐದನೇದ ಪ್ರಶ್ನೆ ಭಗವಂತನ ಪಣ ಲೀಲಾವತಾರ ಸುಮಾರು ಲೀಲಾವತಾರ ಉಂಡು ಆ ಲೀಲಾವತಾರದ ಪಂಡ ಲೀಲಾವತಾರ ಉಮತ ಐತ ಬಗ್ಗೆ ಕೇನ್ಬೇರು ಬೊಕ್ಕ ಲಾಸ್ಟ್ ಪ್ರಶ್ನೆ ಭಗವಂತ ಈ ಭೌತಿಕ ಜಗತ್ತಡ್ದು ಅವತಾರ ಸಮಾಪ್ತಿ ಮಂತನೇರ್ದು ಬೊಕ್ಕ ಧರ್ಮ ಉಯ್ಕ್ ಶರಣು ಪೋತುಣು ಅಂಚದ ಒಟ್ಟು ಆಜಿ ಪ್ರಶ್ನೆ ಕೇಂದ್ರ ಅಂಚದ ಇತ್ತ ಈ ಎರಡನೇ ಅಧ್ಯಾಯಗ ನಮ್ಮ ಪ್ರವೇಶ ಅವನಿಲ್ಲ ಈ ಅಧ್ಯಾಯದ ಪುದರೆ ದೈವತ್ವ ಬೊಕ್ಕ ದೈವಿ ಸೇವೆ ಅಂಚದ ಶ್ರೀ ಪಣ ಮುಲ್ಪ ನಾವು ಪಿಕ್ಚರ್ ತೋಜು ಸೂತ ಗೋಸ್ವಾಮಿ ಅಂಚದ ಅರ ಪ್ರಮುಖರು ಪಣ ಆಡ ಮೇಕ್ಲ ಆಜಿ ಪ್ರಶ್ನೆಗೆ ಎನ್ನೆ ಆಜಿ ಪ್ರಶ್ನೆಗೆ ಉತ್ತರ ಪನರೆ ಸ್ಟಾರ್ಟ್ ಮಾಡ್ಬೇರು ಆಜಿ ಪ್ರಶ್ನೆಗೆ ಉತ್ತರ ಪನರೆ ಸ್ಟಾರ್ಟ್ ಮಾಡ್ಬೇರು ಅಂಚದ ಅರ್ನ ಅಕ್ಲ ಈ ಪ್ರಶ್ನೆ ಇಂಚಿನ ಉಂಡತ್ತೆ ಅರಿಗೆ ಮಸ್ತ್ ಖುಷಿ ಆಪನ್ ಸೂತ ಗೋಸ್ವಾಮಿಗ ಅಕ್ಲ ಪ್ರಶ್ನೆನಕ್ಕೇಂದು ಇತ್ತು ಖುಷಿ ಆಪುಂಡು ಪಂಡ ಆರ ಸ್ಟಾರ್ಟಿಂಗ್ ಡೇ ಪನ್ಪೇರು ಇಂಚಿನ ಪನ್ಪೇರು ಪಂಡ ನಿಕ್ಲ ಪ್ರಶ್ನೆ ಭಾರಿ ಸಮಂಜಸವಾದ ಉಂಡು ಪನ್ಪೇರು ಭಾರಿ ಪಂಡ ನೆಡ್ದು ದಾದಾಪುನ್ ಮಾತಿರಿಗ್ಲ ಎಡ್ಡೆ ಆಪುನ್ ಐನ ಮೇರ್ ಪನ್ಪೇರು ವೇದವ್ಯಾಸರ್ ಪನ್ಪೇರು ದಾದ ಪಂಡ ಈ ಸೂತ ಗೋಸ್ವಾಮಿ ಏರ್ಪಂಡ ರೋಮಹರ್ಷನ ಸೂತ ಅಂತ ರೋಮಹರ್ಷನ ಮಗೆ ಆಯ್ನ ಉಗ್ರ ಶ್ರಾವಸ್ಸು ಪಂಡ ಸೂತ ಮುನಿ ಅಂಚದ ಆ ನೇನು ಕೇಂದು ಅರೇನು ಅಭಿನಂದಿಸದು ಪಂಡ ಅಕ್ಲೆ ಮಾತ ರೆಸ್ಪೆಕ್ಟ್ ಮಂತದ ಅರ್ ಇದೇನು ಉತ್ತರನ್ ಪನರೆ ಸ್ಟಾರ್ಟ್ ಮನ್ಪೇರು ಅರ್ ಪನ್ಪೇರು ಸೂತ ಮುನಿ ಫಸ್ಟ್ ಪಂಡ ಪ್ರತ್ಯೂರ್ಯನ ಹೃದಯಾಂತರಾಲರ್ದು ಸ್ಫೂರ್ತಿನ ಉಕ್ಕಿಸವನ ಆ ಮಹರ್ಷಿಗ ಶುಕಮುನಿಗ ಗೌರವಪೂರ್ವ ಪ್ರಣಾಮನ ಸಲ್ಲಿಸವೆ ಪಂಡ ಆರ್ನ ಪಂಡ ಸೂತ ಗೋಸ್ವಾಮಿ ಪಂಡ ಆರ್ ಪೂರ ಮುನಿನಕ್ಲೆಗ್ ಗುರು ಆದುಪ್ಪುನಾರು ಓಕೆ ನಮ್ಮ ನೆಕ್ಸ್ಟ್ ತೂಪ ಆ ವಿಷಯನ ಅಂಚದ ಮಸ್ತಂದು ಮನ್ಪೇರು ರೆಸ್ಪೆಕ್ಟ್ ಮಂತದ ಗೌರವನ್ ಸಲ್ಲಿಸವೆ ಪಂಡ ಆರು ಎಂಚಿನ ಒಂಜಿ ವೈರಾಗ್ಯಂದ್ಲ ಮುಲ್ಪ ತೆರಿಪಾವೆ ಪಂಡ ಆರು ಉಪನಯನ ಸಂಸ್ಕಾರಲ್ಲ ಮಂತೋನಂದೆ ಉಪನಯನ ಸಂಸ್ಕಾರ ಉಂಡು ಅವೆಲ್ಲ ಮಂತೋನಂದೆಗೆ ಈಜಿನ ಉಚ್ಚ ವರ್ಣದ ಧಾರ್ಮಿಕ ವಿಧಿಲೇನು ಪಾಲಿಸವಂದೇನೆ ಇಲ್ಲು ಬುಡ್ದು ಆರು ಸನ್ಯಾಸನ ಸ್ವೀಕಾರ ಮನ್ಪೆರೆಗೋಸ್ಕರ ಪೋಯರಿಗೆ ಅಪಕಾರನ ಪೊಪ್ಪ ವೇದವ್ಯಾಸರು ಪಂಡ ಶುಕದೇವ್ ಗೋಸ್ವಾಮಿನ ಪೊಪ್ಪೇರು ವೇದವ್ಯಾಸರು ಅಂಚದ ಮಗೆ ಅಂಚ ಪೋಯಿನೇನು ಪಂಡ ಐತೊಂಜಿ ನೆಟ್ ಬೇಜಾಡ್ ಕಂಗಾಲಾದ್ ಓ ಎನ್ನ ಮಗ ಪಂಡ ಜೋರಾದ ಗೊಬ್ಬೆ ಪಾಡಿಯರಿಗೆ ಪಂಡ ಬುಲಿತೇರು ನಿಜಗ್ಲ ಅವೇ ಅಗಲಿಕೆ ಭಾವನ ಪಂಡ ತಾಲ್ನ ಪಂಡ ಅಲ್ಪೇತನ ಮರಕ್ಕಲ್ಲ ಪಂಡ ಐಕ್ ಪ್ರತಿಧ್ವನಿಸ್ತಾನೆ ಪಂಡ ಅವು ಸಹಜ ಪ್ರತಿಧ್ವನಿಸವನ ಅಂಚದ ಪುತ್ರ ಪುತ್ರ ಪಂಡದ ಆ ಅಲ್ಪ ಇತ್ತನ ಮರಕ್ಲು ಉಂಡತೆ ಅವಲದಾದವಂತನಿಗೆ ಅಲ್ಪ ಪ್ರತಿಧ್ವನಿಸಂಡು ಅರೊಂಜಿ ವಿಷಯನ ಮುಲ್ಪ ಪನ್ಪೇರು ಅಲ್ತ್ ಬೊಕ್ಕ ಉತ್ತರ ಸ್ಟಾರ್ಟಪ್ ಅಂಚದ ಈ ಅಧ್ಯಾಯ ಅಂಚದ ನಮಕ್ ಮುಲ್ಪ ತೋಜುಂಡು ದೈವತ್ವ ಬೊಕ್ಕ ದೈವಿ ಸೇವೆ ಅಂಚದ ಸೂತ ಗೋಸ್ವಾಮಿನ ಉತ್ತರ ನಮಸ್ಕಾರದೊಟ್ಟಿಗೆ ಪ್ರಾರಂಭ ನಾ ನಮಸ್ಕಾರನ ನಮತುಯ್ಯ ಶುಕದೇವ್ ಗೋಸ್ವಾಮಿ ಗೌರವಪೂರ್ವಕ ಪ್ರಣಾಮನ್ ಸಲ್ಲಿಸವರು ಬೊಕ್ಕ ಋಷಿನಕ್ಲ ಪ್ರಶ್ನೆಗೆ ಐಟ್
4 ಪ್ರಶ್ನೆ ಮುಲ್ಪ ಉತ್ತರ ಪನ್ಪೆರ್ ಈ ಅಧ್ಯಾಯ 2 ಪ್ರಶ್ನೆಗೆ ಉತ್ತರ ನಮ್ಮ ನೆಕ್ಸ್ಟ್ ಅಧ್ಯಾಯ ಮೂಜಿನ ಅಧ್ಯಾಯ ಉಂಡು ಒಂದು ಪುರಾ ಅವತಾರಗಳ ಆದಿಮೂಲನಾಯನ ಶ್ರೀಕೃಷ್ಣ ಪನ್ಪುನ ಅಧ್ಯಾಯ ಮೂಜಿನ ಅಧ್ಯಾಯ ಅವು ನೆಕ್ಸ್ಟ್ ಶುಕ್ರವಾರ ನಮ್ಮತ್ತು ಪಂಚದ ಅಂಚದ ಮುಲ್ಪ 4 ಪ್ರಶ್ನೆಗೆ ಉತ್ತರನ್ ಕೊರ್ಪೆರ್ ಬೊಕ್ಕ ಭಕ್ತಿದ ಮಹಿಮೆ ಪನ್ಪೆರ್ ಬೊಕ್ಕ ಕೃಷ್ಣನ ಆರಾಧನೆದ ಶ್ರೇಷ್ಠತೆನ ಸೂತ ಗೋಸ್ವಾಮಿ ತೆರಿಪಾವೆ ಅಂಚದ ತುಲೆ ಮುಲ್ಪ ನಮಕ್ ಈ ಸ್ಲೈಡ್ ಕೆಲವು ವಿಷಯ ಉಂಡು ಅಂಚದ 2ನೇ ಬೊಕ್ಕ ಮೂಜಿನೇ ಬೊಕ್ಕ 4ನೇ ಶ್ಲೋಕ ಅರ್ಧಾದ ಮನ್ಪೆರ್ ಅರ್ನ ಗುರು ಆಯ್ನ ಶುಕಮುನಿ ಪಂಡ ಆರ್ ಈ ಭಾಗವತನ ನೈಮಿಷ ಪಂಡ ಒಂದು ಪರೀಕ್ಷಿತ ರಾಜಗ್ ಶುಗದೇವ್ ಗೋಸ್ವಾಮಿ ಪನ್ನಗ ಅಲ್ಪ ಆರು ಕುಳ್ಳುದಿತ್ತರಿ ಐನಾರ ಕೇಂದ್ ಕೂಡ ನೈಮಿಷಾರಣ್ಯದ ಋಷಿನಕ್ಲೆಗ್ ಪನ್ಪೇರು ಅಂಚ ನಮಸ್ಕಾರಲೇನ್ ಮನ್ಪೇರು 2 3 4 ಈ ಶ್ಲೋಕಳೆಡ್ ಅರ್ನ ಗುರುನಕ್ಲೆಗ್ ಅರ್ ನಮಸ್ಕಾರನ್ ಮನ್ಪೇರು ನಮಸ್ಕಾರ ಮಂತದ ಇದನ್ ಪನ್ನರೆ ಸ್ಟಾರ್ಟ್ ಮನ್ಪೇರು ಅಂಚ 4ನೇ ಶ್ಲೋಕಡ್ ವೇದವ್ಯಾಸರಿಗೆ ನಮಸ್ಕಾರ ಮನ್ಪೇರು ಅವು ನಮ್ಮ ಮಾತಿರ್ಲ ರಿಸೈಟ್ ಮನ್ಪ ಐಕ್ ನಾರಾಯಣಂ ನಮಸ್ಕೃತ್ಯ ಪಂಡ ವೇದವ್ಯಾಸರಿಗೆ ನಮಸ್ಕಾರ ಮಾತೆರೆಗ್ಲ ಐಟ್ ನಮಸ್ಕಾರ ಬರ್ಕೊಂಡು ಬೊಕ್ಕ 5ನೇ ಶ್ಲೋಕಡ್ ಪಂಡ ಕೇನು ನಕ್ಲೆನ ಅರ್ ಶ್ಲಾಘಿಸವೇರು ಪಂಡ ಏರ್ ಕೇನು ಒಂದುಲ್ಲೇರು ಬೊಕ್ಕ ಆಜಿ ಬೊಕ್ಕ 7ನೇ ಶ್ಲೋಕ ಪ್ರಶ್ನೆ ಒಂಜಿ ಬೊಕ್ಕ 2ಕ್ ಉತ್ತರನ್ ಕೊರ್ಪೇರು ಬೊಕ್ಕ ಎನ್ಮೆಡ್ದು 11ನೇ ಶ್ಲೋಕಲು ಆಧ್ಯಾತ್ಮಿಕ ಕರ್ತವ್ಯ ಬೊಕ್ಕ ವೃತ್ತಿಪರ ಕರ್ತವ್ಯದ ಬಗ್ಗೆ ತೆರಿಪಾಂಡ್ ಬೊಕ್ಕ 22ನೇ ಶ್ಲೋಕಡ್ ಪಂಡ ಶ್ರವಣ ಕೃಷ್ಣ ಪ್ರಜ್ಞೆಡ್ ಪರಿಪೂರ್ಣತೆದ ಪ್ರಕ್ರಿಯೆ ಪಂಡ ನಮ್ಮ ಶ್ರವಣ ಮನ್ಪೊಡಿಗೆ ಅಂಚ ಶ್ರವಣದ ಮಹಿಮೆನ ಬಾರಿ ಪೊರ್ಲೋಡು ಮುಲ್ಪ ವರ್ಣನೆ ಮಂತೊಂದು ಪೋಪೇರು ಬೊಕ್ಕ 21ನೇ ಶ್ಲೋಕಲು ಕೃಷ್ಣ ಪರಮ ಗುರಿ ಬೊಕ್ಕ ಪೂಜಿಸಲ್ಪಡ್ನ ಏಕೈಕ ವ್ಯಕ್ತಿ ಐನ್ ಸ್ಪಷ್ಟವಾದ ಪನ್ಪೇರು ಕೃಷ್ಣನೇ ಮಾತೆಲ್ಲ ಪೂಜೆ ಮನ್ಪೊಡು ಐನ್ ಪನ್ಪೇರು ಬೊಕ್ಕ 34ನೇ ಶ್ಲೋಕ ಮೂಜಿ ಬೊಕ್ಕ 4ಕ್ ಉತ್ತರ ಬೊಕ್ಕ ಕೃಷ್ಣ ಭೌತಿಕ ಜಗತ್ತಿಗೆ ಅತೀಂದ್ರಿಯವಾದಿತ್ತಂಡಲ ಐನ್ ಆರ್ ಸೃಷ್ಟಿ ಸವೇರು ಬೊಕ್ಕ ಪೂರೆಲ್ಲ ಪಂಡ ಸೃಷ್ಟಿ ಸ್ಥಿತಿ ವಿನಾಶ ಪೂರೆಲ್ಲ ಆರು ಮನ್ಪೇರು ಪಂಡ ಆರ್ ಈ ಭೌತಿಕ ಜಗತ್ತು ಪರೆ ಆದುಲೆ ಅಂಡ್ ಅರ್ನ ಶಕ್ತಿ ಇರ್ದಾರ ಪ್ರತಿಯೊಂದೆಲ್ಲ ಮನ್ಪೇರು ಪಂಡದ ಮುಲ್ಪ ಪನ್ಪೇರು ಅಂಚದ ಸೂತ ಗೋಸ್ವಾಮಿನ ಒಂದು ನೆತ್ತೊಟ್ಟಿಗೆ ಸ್ಟಾರ್ಟ್ ಆಪುಂಡು ನಮಸ್ಕಾರದೊಟ್ಟಿಗೆ ಪ್ರಾರಂಭಿಸರು ಅಂಚದ ಇನ್ನು ನಮ್ಮ ಮುಲ್ಪ 2ನೇ ಶ್ಲೋಕಡ್ ತೂವಲ್ ಅಂಚದ ಅರ್ನ ನಮಸ್ಕಾರ ಅಂಚದ ಇದೇನು ಆಲ್ರೆಡಿ ನಮ್ಮತ್ತು ಸರ್ವಭೂತ ಹೃದಯ ಮುನಿಮಾನತೋಸ್ಮಿ ಪಂಡ ಈ ಶುಕದೇವ್ ಗೋಸ್ವಾಮಿ ಮಾತ ಮುನಿನಕ್ಲೆಗ್ ಪಂಡ ಮಾತೆರ್ನೆಲ್ಲ ಹೃದಯ ಉಲ್ಲೇರು ಓಕೆ ಪಂಡ ಮನಸ್ಸಿಗೆ ನಿಯಾಮಕ ಅದು ಪಂಡ ಐನು ಮುಲ್ಪ ಪನ್ಪೇರು ಇದೇನು ಬೇತೆ ಪುರಾಣಲೆಡ್ ವರ್ಣನೆ ಮಂದೇರು ಐಕೋಸ್ಕರ ಅರೇನು ಮುಲ್ಪ ಸರ್ವಭೂತ ಹೃದಯ ಮುನಿ ಪಂಡ ಮಾತೆರೆಗ್ಲ ಸರಿ ಸಾದಿಗೆ ಪೋಪುನ ಗೈಡೆನ್ಸ್ ಕೊರ್ಪುನ ರಾತ್ ಓಕೆ ಅಂಚದ್ದು ನಮ್ಮ ಭಾಗವತನ ಕೇನ್ನಾಗ ನಮ್ಮ ಪ್ರಣಾಮನ್ ಸಲ್ಲಿಸೋ ಅಂಚದ್ ಮಂತದ ನಮ್ಮ ಭಾಗವತನ ಶ್ರವಣ ಮನ್ಪೊಡಿಗೆ ಅಂಚದ್ ಪಂಡ ಆರು ಮುಲ್ಪ ನಮ್ಮ ಎಕಡೆ ವಿಷಯ ತುಯ್ಯ ಏನು ಎಕಡೆ ಪಂಡತೆ ಆರು ಉಪನಯನ ಸಂಸ್ಕಾರನ್ಲ ಮನ್ಪನಂದೆ ಸೀದ ಪೋಯರ್ ಅಪಗ ವೇದವ್ಯಾಸರು ಜೋರಾದ ಬೀಳ್ತರಿಗೆ ಓ ಎನ್ನ ಮಗ ಅಪಗ ಮರಕ್ಕಲ್ಲ ಪ್ರತಿಸ್ಪಂದಿಸ್ತಾಂಡು ಐದು ಬೊಕ್ಕ ಆರು ಸುಖದೇವ್ ಗೋಸ್ವಾಮಿ ಅರೆಗೆ ನಮಸ್ಕಾರ ಮನ್ಪೇರು ಅಂಚದ ಬಾರಿ ಪೊಲ್ಲುದ ಪ್ರಾರ್ಥನೆಂದು ಯಸ್ವಾನುಭಾವಂ ಅಖಿಲ ಶ್ರುತಿ ಸಾರಮೇಕಂ ಅಧ್ಯಾತ್ಮ ದೀಪಂ ಮತಿತಿತೀರ್ಷತಾಂ ತಮೋ ಅಂಧಂ ಸಂಸಾರಿನಾಂ ಕರುಣಯಾಃ ಪುರಾಣ ಗುಹ್ಯಂ ತಂ ವ್ಯಾಸು ಸೂನುಮುಪಯಾಮಿ ಗುರುಂ ಮುನೀನಾಂ ಅಂಚದ
ಪೂರ ಮುನಿನಕ್ಲೆಗ್ ಗುರು ಆಯ್ನ ವ್ಯಾಸಪುತ್ರೇರು ಇರ ಶುಕ ಮುನಿಕ್ ಯಾನೇನ ಗೌರವಪೂರ್ಣ ಪ್ರಣಾಮನ ಸಲ್ಲಿಸವೆ ತುಲೇತ್ ಪೂರ್ಲ ಪನೊಂದ್ಲೇರಿ ಯಾನ ಎನ್ನ ಗೌರವಪೂರ್ವ ಆಯ್ನ ಪಂಡ ಆರು ಭಾಗವತಕ್ಕೆ ಏನ್ ನಡೆದೇನೆ ಅರ್ನ ಹಿಡ್ತು ಅರ್ನ ಗುರು ಆರು ಐಕೋಸ್ಕರ ಆರೆಗಾರ ಪ್ರಣಾಮನ್ ಸಲ್ಲಿಸವೆ ಅಂಚದ ಇರೇಗ ಯಾನ್ ಪ್ರಣಾಮನ್ ಸಲ್ಲಿಸವೆ ಅಂಚದ ಆರು ದಾದಮ್ ಅಂತೇರು ತುಲೆ ನಮಕ ಮಾತೆರೆಗ್ಲ ಸಂಸಾರಿನಾಂ ಕರುಣಯ ಪುರಾಣ ಗುಹ್ಯಂ ಆರು ಕತ್ತಲ್ ಕವಿನ ಪ್ರಪಂಚನ ದಾಟೆರೆ ಹೆಣಗೊಂದು ಪುನಃ ಪಣ ಭಂಗ ಬರೋಂದು ಪುನಃ ನಮ್ಮ ಈ ಸಂಸಾರಡ್ ಬೋರ್ದು ಒದ್ದಾಡೊಂದಿಲ್ಲ ಪಿದೈ ಬರ್ರತೆ ತೊಂದರೆ ಪ್ರಾಬ್ಲಮ್ಸ್ ಇರ್ದು ಅಡೈಕ್ ಪರಿಹಾರ ದಾಲ ನಮಗ್ ಗೊತ್ತಾಪು ಪಣ ಭಾಗವತ ಏತು ಶ್ರೇಷ್ಠ ಅಂದ್ ಮುಲ್ಪನ್ನೇ ಗೊತ್ತಾಪುಂಡು ಕತ್ತಲು ಪಡೆ ಭೌತಿಕ ಜಗತ್ತು ಪೂರ ಅಜ್ಞಾನ ಕತ್ತಲು ಹಿಡ್ದು ಜಿಂಜಿನ ಅಂಚದ ಒಂಜಿ ವ್ಯಕ್ತಿಗ್ಲ ಪಂಡ ಕಲಿಯುಗಡ್ ಎಂಚ ಪಂಡ ಅಕ್ಲಿಗೆ ದಾನೆ ದಾದ ಒಂಚಿಲ ಗೊತ್ತಾಪುಜಿ ಪಂಡ ಕಲಿಯುಗಟ್ ಜನಕ್ಲಿ ಇತ್ತು ಅಜ್ಞಾನಡುಲ್ಲರಿಗೆ ಅಕ್ಲಿಗೆ ದಾಲ ಗೊತ್ತುಜಿ ಅಣ್ಣ ಭಾಗವತ ಏರು ಸ್ವೀಕಾರ ಮನ್ಪರೆ ಅಕ್ಲಿಗೆ ಗೊತ್ತಾಪು ಅಂಚದ ಆರ್ ಕತ್ತಲೆ ಕವಿನಿ ಪ್ರಪಂಚ ದಾಟರೆ ಭಂಗ ಬರೋಂದು ಸಂಸಾರಿ ನಕ್ಲಮಿತ ಪರಮ ಕರುಣೆ ತೋಜನ್ ಅಖಿಲ ಶ್ರುತಿ ಸಾರಮೇಕಂ ಪುರಾ ವೇದದ ಸಾರ ಎನಿಸೈನ ಅತ್ಯಂತ ರಹಸ್ಯವಾಯಿನ ಈ ಪುರಾಣನ ಅರ ಸ್ವಾನುಭಾವ ಅರ್ದಾದ ಮಂದಿರ ಬೋಧನೆಯನ್ನು ಮಂತೇರು ಅಂಚದಿಂದು ನಮಗ್ ಗೊತ್ತಾಪುಂಡು ಪಂಡ ಶುಗದೇವ್ ಗೋಸ್ವಾಮಿ ಪಂಡ ಈ ಭಾಗವತನ ಪಂಡ ನಮ್ಮಂಚಿನ ಜೀವಿಲ್ನ ಮಿತ್ ಕರುಣೆನ್ ದೀದು ಒಂದು ಅಧ್ಯಾತ್ಮ ದೀಪ ಪಂಡ ನಮಕ್ ಜೀವನದ ಸರಿಯಾಯನ ಸಾಧಿನ್ ತೋಜಾವಣಿ ಭಾಗವತ ಒಂಜಿ ಅವನಿಗೆ ಪಂಡ ಒಂದು ಅಖಿಲ ಶ್ರುತಿ ಸಾರಂ ಪೂರ ಶಾಸ್ತ್ರದ ಸಾರ ನೆಟ್ಟುಂಡು ಅಂಚದ ಇದನ್ನ ನಮ್ಮ ಮಾತೆಲ್ಲ ಸ್ವೀಕಾರ ಮನ್ಪೊಡು ಐದು ಬೊಕ್ಕ ಪ್ರಾರ್ಥನೆ ಅಂಚದ ಈ ಶ್ಲೋಕ ನಮ್ಮ ಯಾಪಲ ಪನ್ಪ ಅಂಚದ ಇದನ್ನ ಆಚಾರ್ಯರ ಪನ್ಪೆ ನಮ್ಮ ಪನೋಡಿಗೆ ಡೈಲಿ ಭಾಗವತಂ ಕೇನುನೆಕ್ ದುಂಬು ಬೊಕ್ಕ ಅಧ್ಯಯನ ಮನ್ಪುನೆಗ್ ದುಂಬು ಇದೇನ್ ಪಂಡದ ಅಧ್ಯಯನ ಶ್ರವಣನ ಸ್ಟಾರ್ಟ್ ಮನ್ಪುಡು ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ತಥೋ ಜಯಮುದೀರಯೇತ್ ಪಂಡ ಈ ಭಾಗವತ ಈ ಲೋಕ ಜಯ ಪ್ರಾಪ್ತಿಪೆರೆ ಇತ್ತನ ಶ್ರೇಷ್ಠವಾಯಿನ ಸಾಧನ ಎರೆಗಿ ಭೌತಿಕ ಜಗತ್ತು ವಿನ್ನಾವಡು ಓಕೆ ಭೌತಿಕ ಜಗತ್ತು ಬೈದ ಅಂಚದ ಮುಲ್ತು ಗೆಲ್ತದು ಪೋಡು ಸೋತದು ಪೈರೇಜಿ ಕೂಡ ಪ್ರಾಣಿಯೋನಿಡು ಕೂಡ ಪುಟ್ಟೆರೇಜಿ ಅಂಚಿನ ಅಕ್ಲೆಗೊಂದು ಶ್ರೇಷ್ಠವಾಯಿನ ಸಾಧನ ಭಾಗವತ ಲೋಕ ಜಯತ್ತ ಶ್ರೇಷ್ಠವಾಯಿನ ಸಾಧನ ಆಯ್ನ ಪಠಿಸವನಿಕ್ ದುಂಬು ನಮ್ಮ ಏರೆಗ್ ಮಾತ ಗೌರವನ್ ಸಲ್ಲಿಸೋಡಿಗೆ ಭಗವಂತಗ ಬೊಕ್ಕ ಸರ್ವಶ್ರೇಷ್ಠರಾಯಣ ನರನಾರಾಯಣ ಋಷಿ ಬೊಕ್ಕ ವಿದ್ಯಾದಿ ದೇವತೆ ಆಯ್ನ ಅಮ್ಮ ಸರಸ್ವತಿಗ್ಲ ಬೊಕ್ಕ ಈ ಗ್ರಂಥನ ಲಿಪಿಬದ್ಧವಾದ ನಮಕ್ ರಚನೆ ಮಂತಕೊರ್ನ ಗ್ರಂಥಕರ್ತರ ಆಯ್ನ ವ್ಯಾಸ ಮುನಿಗ್ಲ ನಮಗ್ ಗೌರವಪೂರ್ವಕವಾಯ್ನ ಪ್ರಣಾಮನ ಸಲ್ಲಿಸೋಡು ಅಂಚ ಸಲ್ಲಿಸದ ಈ ಭಾಗವತನ ಶ್ರವಣ ಮನ್ಪೆರೆ ಸ್ಟಾರ್ಟ್ ಮನ್ಪೊಡಿಗೆ ಇಜಿನ ಅಧ್ಯಯನ ಮನ್ಪೆರೆ ಅಂಚದ ಇತ್ತೆ ನಮಸ್ಕಾರ ಅದೇ ಅಂಚದ ಸೂತ ಗೋಸ್ವಾಮಿಗೆ ನಮಸ್ಕಾರ ಮಂತೇರು ಸೂತ ಗೋಸ್ವಾಮಿ ಏರೆಗ ಶೌನಕಾದಿ ಬೇರೆಗ ಶುಕದೇವ್ ಗೋಸ್ವಾಮಿಗೆ ನಮಸ್ಕಾರ ಮಂತೇರು ಅರ್ನ ಗುರು ಬೊಕ್ಕ ಭಗವಂತಗ ಬೊಕ್ಕ ನಾರಾಯಣ ಋಷಿಗ ಸರಸ್ವತಿ ದೇವಿಗ ಬೊಕ್ಕ ಈ ಗ್ರಂಥನ್ ರಚನೆ ಮಂತನ ವೇದವ್ಯಾಸ ಅಂಚದ ನಮಸ್ಕಾರನ್ ಸಲ್ಲಿಸದ ಪ್ರಣಾಮನ್ ಸಲ್ಲಿಸದ ಸೂತ ಗೋಸ್ವಾಮಿತ್ತೆ ಉತ್ತರ ಕೊರ್ರೆ ಸ್ಟಾರ್ಟ್ ಮಂತ ಅಂಚದ ಸುರುಕಾರ ಈ ಪ್ರಶ್ನೆನ ಪುಗಾರ್ವೇರು ಅಂಚ ಸೂತ ಉತ್ತರ ಕೊರ್ಪನೆ ದುಂಬುದಾದ ಮನ್ಪೇರು ಪ್ರಶ್ನೆನ್ ಪುಗಾರ್ವೆ ಪ್ರಶಂಸಿಸವೆ ಅಂಚದ ಪಂಡ ತುಲೆ ಈ ಶ್ಲೋಕದ ದಾದ ಪನೊಂದುಲೇರು ಐನ ಶ್ಲೋಕ ಮುನಯ ಸಾಧು ಪೃಷ್ಟೋಹಂ ಭವಬ್ಧಿರ್ಲೋಕ ಮಂಗಲಂ ಯತ್ಕೃತ ಕೃಷ್ಣ ಸಂಪ್ರಶ್ನೋ ಯೇನಾತ್ಮ ಸುಪ್ರತಿಷ್ಠಿತಃ
ಸುಪ್ರಸೀದತಿ. ಓ ಮುನಿಕ್ಲೆ, ನಿಕ್ಲು ಏನನ್ ಸಮಂಜಸವಾದ ಪ್ರಶ್ನೆ ಮಂತದಾರ. ಪಣ ಎಡ್ಡೆ ರೀತಿಡು ನಿಕ್ಲು ಪ್ರಶ್ನೆ ಮಂತದಾರ. ನಿಕ್ಲ ಪ್ರಶ್ನೆ ಅತ್ಯಂತ ಸಮರ್ಪಕವಾದುಂಡು. ಭವದ್ಭಿರ್ ಲೋಕಮಂಗಲಂ. ಮತ್ತೆ ಪಣ ಒಂದು ಜಗತ್ತಿಗೆ ಕಲ್ಯಾಣ ಮನ್ಪನಂಚಿನ ದಾಯಪಂಡ ಅವು ಕೃಷ್ಣಗ ಸಂಬಂಧಿಸದುಂಡು. ಅಂಚಾಯ್ ನಿರ್ದಾವರ ಜಗತ್ತು ಕಲ್ಯಾಣಗ ಒಂದು ಸಂಗತವಾದುಂಡು. ಪಣ ಜಗತ್ತದ ಕಲ್ಯಾಣ ಆಪುಂಡು. ಪಣ ದೇವರನ ಬಗ್ಗೆ ಇರ್ ಪ್ರಶ್ನೆ ಮನ್ಪೇರು ಪಂಡ ಮಾತೆರೆಗ್ಲ 5 ಉಪಕಾರ ಆಪುಂಡು. ಮನ್ಪುನಾಯಗ್ಲ ಪನ್ಪುನಾಯಗ್ಲ ಕೇನು ನಕ್ಲೆ ಮೂಜಿ ಜನಕ್ಲ. ಇದೇನ್ 10ನೇ ಸ್ಕಂದಡ್ ಪರೀಕ್ಷಿತ ಕೃಷ್ಣನ ಬಗ್ಗೆ ಕೇನೋಡು ಪ್ರಶ್ನೆ ಮನ್ಪೇರು. ಅಪ್ಪ ಸುಖದೇವ್ ಗೋಸ್ವಾಮಿ ಪನ್ಪೇರು, ಓ ಪರೀಕ್ಷಿತ ನಿನ್ನ ಬುದ್ಧಿ ಬಾರಿ ಚುರುಕೊಂಡು ಮಾರೆ. ಅಂಜದು ಕೃಷ್ಣನ ಬಗ್ಗೆ ಕೇನು ನೆಡ್ದು ಮೂಜಿ ಜನ ಉದ್ಧಾರ ಆಪೇರು ಪನ್ಪೇರು. ಒಂಜಿ ಕೇನುನಾಯೆ, ಪನ್ಪುನಾಯೆ, ಬೊಕ್ಕ ಪನೋಡು ಪನ್ಪುನಾಯೆ, ಮೂಜಿ ಜನ ಉದ್ಧಾರ ಆಪುನೆ. ಅಂಚದ ಮುಲ್ಪಾಯಿನ್ ಪನ್ಪೇರು ಭವಬ್ಧಿರ್ ಲೋಕಮಂಗಲಂ. ಅಂಚಾಯ್ ನೆಡ್ದಾವರ ಜಗತ್ ಕಲ್ಯಾಣಗ ಸಂಗತವಾದುಂಡು. ಈ ಬಗೆತ ಪ್ರಶ್ನೆ ಮಾತ್ರಗೆ ಪರಿಪೂರ್ಣ ಆತ್ಮತೃಪ್ತಿಗೆ ಅರ್ಹ ಆಯ್ನಂಚಿನ ಪಣ ನಿರ್ದು ಮುಲ್ಪ ಲಾಸ್ಟ್ ಪನ್ಪೇರತೆ ದಾದ ಪನೊಂದುಲ್ಲೇರ ಏನಾತ್ಮ ಸುಪ್ರಸೀದತಿ. ಪಣ ಆತ್ಮ ಸಂಪೂರ್ಣವಾದ ಆನಂದ ಪ್ರಾಪ್ತಿ ಅಪ್ಪನಿಗೆ ಆತ್ಮಗ ಬೊಕ್ಕ ಐಕ್ ಓಲ ಬೋಡು ಪಣದ ಅಪ್ಪುಜಿ. ಅಂಜದ ಆತ್ಮಗ ಸಂಪೂರ್ಣ ತೃಪ್ತಿ ಎಂಚಾವು ಪಣ ದೇವರ್ನ ವಿಷಯನ ಕೇನು ನೆಡು. ಅಂಜದ ಇತ್ತೆ ಈ 2 ಪ್ರಶ್ನೆಗೆ ಉತ್ತರನ್ ಪನ್ಪೇರು. ಒಂಜಿ ಸಾಮಾನ್ಯ ಜನಕ್ಲೆಗ್ ಅತ್ಯಂತ ಶ್ರೇಯಸ್ಕರವಾಯನ ಎಂಚಿನ ರಡ್ನೆದ ಪೂರಾ ಧರ್ಮ ಗ್ರಂಥದ ಸಾರ ಎಂಚಿನ ಐಕ್ ಉತ್ತರ ಮುಲ್ಪ ಬರೋನು ತೊಲೆ. 2 ಶ್ಲೋಕನೇ ಐಕ್ ಉತ್ತರ. ಅಂಚದ ಮಾನವೇರೆಗ್ ಸರ್ವೋಚ್ಚವಾಯನ ಧರ್ಮ ಎಂಚಿನ ಪಂಡ ಭಕ್ತಿ ಇಂದು ಜ್ಞಾನ ಬೊಕ್ಕ ವೈರಾಗ್ಯ ಅದನ್ನೇ ಅನ್ಪುಂಡು. ಭಕ್ತಿ ನಾಕ ಜ್ಞಾನಲ ಬರ್ಪುಂಡು, ವೈರಾಗ್ಯಲ ಬರ್ಪುಂಡು. ಅಂಚ ತುಲೆ ಮುಲ್ಪ ಫಸ್ಟ್ ಶ್ಲೋಕ ಬಾರಿ ಪುಲ್ಲುದ ಶ್ಲೋಕ ನಿರ್ದಾದ ಪನೊಂದುಲ್ಲೇರು. ಸವೈ ಪುಂಸಾ ಪರೋ ಧರ್ಮೋ ಯಥೋ ಭಕ್ತಿರದೋಕ್ಷಜೆ ಅಹಿತುಕ್ಯ ಪ್ರತಿಹತ ಯಯಾತ್ಮ ಸುಪ್ರಸೀದತಿ. ಒಂಜಿ ಬೊಕ್ಕ 2ನೇ ಪ್ರಶ್ನೆಗೆ ಉತ್ತರ ಪನೊಂದುಲ್ಲೇರು. ಪರಮ ಪುರುಷನ ಪ್ರೇಮಪೂರ್ಣ ಭಕ್ತಿ ಸೇವೆದ ನೆಲೆಕ್ ಕೊಣದು ಪೋಪುನ ವೃತ್ತಿಯೇ ಕೆಲಸನೇ ಮಾನವೆರೆಗ್ ಮಾತೆರೆಗ್ಲ ಧರ್ಮ ಎನಿಸೌಂಡು. ಪರಮ ವೃತ್ತಿ ಪಣ ಧರ್ಮ ಎನಿಸೌಂಡು. ಆತ್ಮಗ ಸಂಪೂರ್ಣ ತೃಪ್ತಿ ಕೊರೊಡಾಯಿನಲ್ ಪಂಚಿನ ಭಕ್ತಿ ಸೇವೆ ಬೇತೆ ಒಯ್ದಲ ಪ್ರೇರಿತ ಆವಂದನ ನಿರಂತರವಾಯನ ಆದುಪ್ಪುಡು. ಅಂಡ ಭಕ್ತಿ ಇಂಚು ಉಪ್ಪುಡು ತುಲೆ ಇತ್ತೆ ಕೆಲವರು ಪನ್ಪೇರು ಎಂಗ್ಳು ಭಕ್ತಿ ಮನ್ಪ ಸುಮಾರು ವರ್ಷದ ಇಂಚ ಭಕ್ತಿ ಮನ್ಪ ಆಂಡಲ್ಲ ಎಂಕ್ಲ ಕಷ್ಟ ಪರಿವಾರ ಎಂಕ್ಲೆಗು ಜೀವನ ಸುಖ ಆನಂದ ಇಜ್ಜಿ ತುಲೆ ಅಂಚಂಡ ನೆತ್ತ ಅರ್ಥ ಇಂಚಿನ ಪಣ ಇಂಚಿನ ಪಂಡ ನಮ್ಮ ಭಕ್ತಿ ಮನ್ಪುಣೆ ದಾದನ ಮಿತ್ತು ತೀರ್ತಾತ ಪ್ರಾಬ್ಲಮ್ ಉಂಟು. ಅಂಚದ ಮುಲ್ಪ ಪನೊಂದುಲೇರಿ ಎಂಚಿನ ಭಕ್ತಿ ಡಾಕ್ಲೆಗೆ ಪಣ ಆಕ್ಲದ ಸಂಪೂರ್ಣವಾದ ತೃಪ್ತ ಆವೇರಿಗೆ. ಯಯ ಆತ್ಮ ಸುಪ್ರಸೀದತಿ. ಆತ್ಮ ಸಂಪೂರ್ಣ ತೃಪ್ತಿ ಆಪನ ಎಂಚಿನ ಭಕ್ತಿ ಮಂತನ ಪಂಡ ಅಹಿತುಕಿ ಅಪ್ರತಿಹತ. ಮುಲ್ಪ ಅರ್ಥ ಮಂತೋಂಡು ಅಹಿತುಕಿ ಪಂಡ ಕಾರಣರಹಿತವಾಯ. ಕೆಲವರು ಎಂಚ ಭಕ್ತಿ ಮನ್ಪೇರು ಹೆಂಗೆ ಔತಿ ಕುಂದುತಿ ಅಂಚಾವ್ ಇಂಚಾವ್ ಐಕ್ಕೋಸ್ಕರ ಭಕ್ತಿ ಮನ್ಪೇರು. ಅಂಚದ ಭಕ್ತಿ ಇಂಚಗೆ ಕಾರಣರಹಿತ ಐ ಕಾರಣ ಉಪ್ಪೆರಬಲ್ಲಿ ನೆಕ್ಕೋಸ್ಕರ ಏನ್ ಭಕ್ತಿ ಮನ್ಪುನ ಧರ್ಮ ದೇವರನ ಸೇವೆ ಮನ್ಪನ ಧರ್ಮ ಅಂಚ ಭಕ್ತಿ ಮನ್ಪುಡಿ ಔತಿ ಕುಂದು ಅಪೇಕ್ಷೆ ದಿಯರ್ಬಲ್ ನಮ್ಮ ಭಗವಂತ ಪೂರ ಕೊರ್ಪೇರು ಭಕ್ತಿ ಮನ್ಪೇರು ಭಗವದ್ಗೀತೆ ನಮ್ಮ ಕೇಂದ ಅಂಚದ ಅಕಡೆ ಇಂಚಿನ ಉಂಡು ಐನೆ ಅನ್ ರಕ್ಷಣೆ ಮನ್ಪೆ ಅಕಡೆ ದಾದ ಇಜ್ಜಿ ಐನೆ ಅನ್ ಅಕ್ಲೆ ಕೊರ್ಪೇನ್ ಯೋಗಕ್ಷೇಮ ವಹಾಮ್ಯಹಂ ನಮ್ಮ ಭಗವದ್ಗೀತೆ ಕೇನ್ ಮಂಚದ ನಮ್ಮ ಇಂಚಿನ ಭಕ್ತಿ ಮನ್ಪೊಡಿಗೆ ಅಹಿತುಕಿ ಅಪ್ರತಿಹತ ಕಾರಣರಹಿತವಾಯ್ನ ಬೊಕ್ಕ ಛೇದ ಇಜ್ಜಂದನ ಪಂಡ ಛೇದ ಇಜ್ಜಂದ ಪಂಡ
ಒಂಜಿ ದಿನ ಮನ್ಪೆ ಒಂಜಿ ದಿನ ಮನ್ಪು ಜಂಚತ್ತು ನಿರಂತರವಾಯಿನ ಅನ್ಮೋಟಿವೇಟೆಡ್ ಅನ್ಇಂಟರಪ್ಟೆಡ್ ಇಂಚಿನ ಭಕ್ತಿ ಸೇವೆ ಏರ್ ಮನ್ಪೆರ್ ತುಲಾಕ್ಲೇಗ ಆತ್ಮಗ್ ಟೋಟಲ್ ಆದ ಸಂತುಷ್ಟಿ ತಿಕ್ಕೊನಿ ಅನ್ ಮುಲ್ಪ ಪನ್ಪೆರ್ ನೆಕ್ಸ್ಟ್ ಪನ್ಪೆರ್ ವಾಸುದೇವೇ ಭಗವತಿ ಭಕ್ತಿ ಯೋಗ ಪ್ರಯೋಜಿತ ಜನಯತ್ಯಾಶು ವೈರಾಗ್ಯಂ ಜ್ಞಾನಂ ಚಾಯದ ಹೈತುಕಂ ಪರಮ ಪುರುಷನಾಯನ ಶ್ರೀಕೃಷ್ಣಗ ಭಕ್ತಿ ಸೇವೆ ಸಲ್ಲಿಸವನಿರ್ದು ಜೀವಿಲೆಗ್ ದಾದಾಪುಂಡು ಶೀಘ್ರವಾದಿಗೆ ಕಾರಣಾರಹಿತ ಜ್ಞಾನ ಬರ್ಪುಂಡು ಬೊಕ ಈ ಸಂಸಾರದ ವಿರಕ್ತಿ ಬರ್ಪುಂಡು ತುಲೆ ಭಕ್ತಿಗೆ ತು ಶಕ್ತಿ ಉಂಡು ಪಂಡ ಭಕ್ತಿ ಮಂತಂಡ ನಮಕ್ ಇತೆ ನಮಕ್ ಜೀವನಡ್ ಪರಿಪೂರ್ಣತೆ ಸಾಯರೆ ಮೂಜಿಬೋಡು ಜ್ಞಾನ ಭಕ್ತಿ ವೈರಾಗ್ಯ ಅಣ್ಣ ಭಕ್ತಿಡ್ ಜ್ಞಾನಲ ಬರ್ಪುಂಡು ವೈರಾಗ್ಯಲ ಬರ್ಪುಂಡು ಐಕೋಸ್ಕರ ಸಪರೇಟ್ ಆದ ಟ್ರೈ ಮನ್ಪೊಡು ಈಚ್ ಐನ್ ಪನ್ಪೇರ್ ಭಗವಂತ ವಾಸುದೇವ ಕೃಷ್ಣಗ್ ಇರ ಭಕ್ತಿ ಸೇವೆ ಮನ್ಪೇರಿಗೆ ಅಕ್ಲೆಗ ಕಾರಣಾರಹಿತ ಜ್ಞಾನಲ ಬರ್ಪುಂಡು ಬುಕ್ಕಿ ಸಂಸಾರಿ ಭೌತಿಕ ಜಗತ್ತದ ಮಿತಿ ಏತೇತ ಆಸಕ್ತಿ ಉಂಡುತ್ತೆ ಎಲ್ಲ ಪೋದು ಬರ್ಪುಂಡು ಐನ್ ಮುಲ್ಪ ಪನ್ಪೇರ್ ಇದು ನಮ್ಮ ಅರ್ಥ ಒಂದು ಅಂಚದ ಇಂದು ಒಂಜಿ ಬೊಕ್ಕ ರಡ್ನೆ ಪ್ರಶ್ನೆಗೆ ಉತ್ತರ ಈ ರಡ್ಡು ಶ್ಲೋಕ ಇದು ಬೊಕ್ಕ ಇದೇನು ವರ್ಣನೆ ಮನ್ಪೇರು ಪಂಡ ಕರ್ತವ್ಯ ಬೊಕ್ಕ ಕೃಷ್ಣ ಪ್ರಜ್ಞೆ ನೆತ್ತ ವಿಷಯ ಅದ ಪಂಡ ಭಕ್ತಿನೇ ಲೆವೆಲ್ ಪಂಡೊಂದು ಪೋಪೇರು ಶ್ರದ್ಧರ್ದ ಪ್ರೇಮ ಲೆವೆಲ್ ಮುಟ್ಟ ಉಂಜುಂಜಾದ ತೆರಿಪಾವನ್ ಪೋಪೇರು ಪಂಡ ಒರಿಯೊರಿಯನ ಕರ್ತವ್ಯ ಉಂಟು ಈಗ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ನಂಚದ ಪಂಡ ಇತ್ತೆ ನಮ್ಮ ಇಂಚಿನಾನೇ ಮನ್ಪಡು ಒವೇ ಕೆಲಸ ನಮ್ಮ ತೊಡಗದು ಉಪ್ಪಾಡು ಆಂಡ ನಮಕ್ ದಾದ ಬೋಡಿಗೆ ತುಲೆ ಮುಲ್ಪ ಬಾರಿ ಪೊರ್ಲುದ ಶ್ಲೋಕಡ್ ಪನೊಂದುಲೆರ್ ಧರ್ಮಸ್ವನುಷ್ಠಿತ ಪುಂಸ ವಿಶ್ವಕ್ಸೇನ ಕಥಾಸುಯಃ ನ ಉತ್ಪಾದಯತಿ ರತಿಂ ಶ್ರಮ ಏವ ಹಿ ಕೇವಲಂ ಮಾನವೇ ಆಯ್ನ ಸ್ವಸ್ಥಿತಿಗೆ ಅನುಗುಣವಾದ ನಡಪವನ ವೃತ್ತಿ ಕಾರ್ಯದ ಆಚರಣೆ ದೇವೋತ್ತಮ ಪರಮ ಪುರುಷ ಪಣ ದೇವೇರ್ನ ಕಥೆನ್ ಕಥಾಸುಯ ಅಂದ ಶಬ್ದ ಪನೊಂದುಲೆ ಪಂಡ ದೇವೇರ್ನ ಕತೆ ಕೇನು ನೆಟ್ಟು ಸಂದೇಶ ಕಥಾಸು ಪಂಡ ಸಂದೇಶಡ್ ಆಸಕ್ತಿನ ಮೂಡಿ ಸೈಜ ನಮ್ಮ ಅವು ಮಂತೊಂದುಲ್ಲ ಅಂದು ಮಂತೊಂದು ಮಸ್ತ್ ಮಂತೊಂದುಲ್ಲ ಅಣ್ಣ ನಮಕ್ ದೇವೇರ್ನ ವಿಷಯಕ್ಕೆ ಏನು ನೆಟ್ಟು ಆಸಕ್ತಿ ಬತ್ತಜಿಂದ ಅವು ದಾದ ಪನೊಂದುಲೇರು ಶ್ರಮ ಏವ ಹಿ ಕೇವಲಂ ಶ್ರಮ ಪಣ ನಮ್ಮ ಭಂಗ ಬತ್ತನೇ ಬತ್ತನಿಗೆ ಅಂಚದು ಮುಲ್ಪ ಪನ್ನೊಂದುಲೇರು ಅಂಚ ನಮ್ಮ ಇಂಚಿನ ಮನ್ಪ ಅವು ಮನ್ಪನು ಮನ್ಪ ನಾವು ಕೈಟ್ ದಾದ ಬರೋಡು ದೇವೇರ್ನ ಕತೆಗೆ ನೆಟ್ ಆಸಕ್ತಿ ಬರೋಡು ಇಂಕ ದೇವೇರ್ನ ಬಗ್ಗೆ ನನ್ನಲ ತೆರಿಯೋಡು ನನ್ನಲ ಕಲ್ಪೋಡು ತುಲಿ ಇಂಚೆ ಇತ್ತಂಡ ಹಕ್ಕಲ್ ದಾದ ಒಂದುಲ್ಲೇರು ದೇವೇರ್ನ ಭಕ್ತಿ ಸೇವೆಡು ದುಂಬು ಬರೋಂದುಲ್ಲೇರು ಖಂಡಿತ ಅಂಚ ನಮ್ಮ ಇಂಕ ಆ ಒಂದು ಇಜ್ಜಿ ಅಣ್ಣ ಮನಸ್ಸನ್ನು ಉದ್ದೇಶಪೂರ್ವಕವಾದಲ್ಲ ದೀವೋಡು ನಮ್ಮ ಖಂಡಿತ ಬರ್ಪುಂಡು ಕೇಂದ್ರ ನಮ್ಮ ಸೇವೆ ಮನ್ಪೆರೆ ಸ್ಟಾರ್ಟ್ ಮನ್ಪ ದೇವರನ ನಾಮ ಜಪ ಮನ್ಪೆರೆ ಸ್ಟಾರ್ಟ್ ಮನ್ಪ ಬೊಕ್ಕ ನಮ್ಮ ಟೇಸ್ಟ್ ಜಾಸ್ತಿ ಅಪ್ಪ ನಮಕ್ ಅಂಚದ ಬೊಕ್ಕ ನೆತ ಉದ್ದೇಶಲ್ಲ ಪನ್ಪೇರ್ ಪಂಡ ಈ ಬೇತೆ ನಮಕ್ ಕೆಲಸ ಒಂದು ಕಾರ್ಯ ಉಂಡತೆ ಅಂಚದ ಮಾತ ಉದ್ದೇಶ ಇಂಚಿನವಾದ್ಲ ಪಂಡ ವಿಮೋಚನೆ ಪಂಡ ಇಂದ್ರಿಯ ತೃಪ್ತಿ ಮನ್ಪೆರೆ ಗತ್ ಪೂರ ಉಪ್ಪುನೆ ಅಂಚದು ನಾವು ಅವು ಕೆಲಸ ಸುಮಾರು ಕೆಲಸ ಉಂಡು ತುಲೆ ಅವು ಅಂತಿಮ ವಿಮೋಚನೆಗಾದೆ ಉಸ್ಪುನ ಹೈಕ ಲಾಭ ಐನಿ ಅಪ್ಪಲ ನಮ್ಮ ಬಲಕೆ ಮನ್ಪೆರೆ ಬಲ್ಲಿಗೆ ಅತ್ತಂದೆ ಋಷಿನಕ್ಲ ಪ್ರಕಾರ ಅಂತಿಮ ವೃತ್ತಿ ದ ಸೇವೆಡ್ ತೊಡಗನಾಯ್ ಹೈಕ ಲಾಭನ್ ಇಂದ್ರಿಯ ತೃಷ್ಟಿಗೆ ಅಪ್ಪಲ ಬಲಕೆ ಮನ್ಪೆರೆ ಬಲ್ಲಿ ಅಂತ ಪನ್ಪೆರೆ ಅಂಚದ ನಮ್ಮ ಅವು ಒಂದು ಉಂಡತೆ ಐಟ್ ಒಯ್ಟ್ಲ ನಮಕ್ ತಿಕ್ಕುಂಡು ಅರ್ಥ ಅಂದು ಅಂಡ ಐನು ಒಯ್ನ ಇಂದ್ರಿಯ ತೃಪ್ತಿಗೆ ಬಲಕೆ ಮನ್ಪೆರೆ ಬಲ್ಲಿಂದ ಪನ್ಪೇರು ಅಂಚದ ಅಂಡ ಒಯ್ಕುಪ್ಪನೆ ಜೀವಸ್ಯ ತತ್ವ ಜಿಜ್ಞಾಸ ಪಣ ಏನು
ನಮಗೆ ನೆಕ್ಸ್ಟ್ ಏರ್ ಪನ್ಪೇರ್ ಸೂತ ಗೋಸ್ವಾಮಿ ವರ್ಣನೆ ಮನ್ಪೇರ್ ಭಾರಿ ಪೊರ್ಲುಡ್ ಪಂಡ ಬದುಕದ ಅವು ಆಸೆ ಎಂದು ಆಸೆ ನಮ್ಮ ಪತ್ತೊಂದು ತಿರುಗುವತೆ ಪತ್ತು ಅಂಚದ ಅವು ಏಕೋಸ್ಕರಗೆ ನಮ್ಮ ಈ ಭೌತಿಕ ಬಂಧ ನಡೆದು ನಮಗೆ ಬಿಡುಗಡೆ ಆರೋಪಣ ಇದೇ ನಮ್ಮ ಅರ್ಥ ಮಂತು ಅಂಚದ 10ನೇ ಶ್ಲೋಕಡ್ ಐನ್ ಪನ್ಪೇರ್ ಬದುಕದ ಆಸೆ ಪಂಡ ಇಂದ್ರಿಯ ತೃಪ್ತಿದ ಅತ್ತ ನಮ್ಮ ಪ್ರಚೋದಿತ ಇರಬಲ್ಲಿ ಬೊಕ್ಕ ಪರಮಸತ್ಯನ ಜಿಜ್ಞಾಸನೆ ಮಾನವನ ಬದುಕದ ಪರಮೋದ್ದೇಶವಾಯ್ನೆಡ್ದವರ ಪಂಡ ಇದೇನು ವೇದಾಂತ ಸೂತ್ರಡ್ಲ ಪಂತಾರೆ ಸ್ಟಾರ್ಟಿಂಗ್ ಬರ್ಕೊಂಡು ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಅಂಚದ 10ನೇ ಶ್ಲೋಕಡ ಏನೇ ಪನ್ಪೇರ್ ಜೀವಸ್ಯ ತತ್ವ ಜಿಜ್ಞಾಸ ಅಂಚ ನಮ್ಮ ಆರೋಗ್ಯಪೂರ್ಣ ಬದುಕನ್ನು ಬೊಕ್ಕ ಆತ್ಮರಕ್ಷಣೆ ಮಾತ್ರ ಇಚ್ಛೆ ಮನ್ಪೊಡಿಗೆ ಅತ್ತಂದೆ ಬೇತ ಓವೇನ್ಲ ನಮ್ಮ ಕೆಲಸದ ಗುರಿ ಆರಬಲ್ಲಿ ನಮ್ಮ ಗೋಲ ಅವಡು ದೇವರೇನು ಪ್ರಾಪ್ತಿ ಮನ್ಪುನ ಪಡ ಎನ್ಕ್ವೈರಿ ಮನ್ಪುಣ ಅಂಚದ ಮುಲ್ಪ ಪನ್ಪೇರು ಜೀವಸ್ಯ ತತ್ವ ಜಿಜ್ಞಾಸ ಜೀವನ ಆದ್ಯ ಕರ್ತವ್ಯ ಮನುಷ್ಯ ಅದು ಪುಟ್ಟಿನ ಪಂಡ ಆಗಿ ಇತ್ತು ಬುದ್ಧಿ ಇದನ್ನು ಮಾತ್ರ ದೇವರು ಕೊಡ್ತೆ ರೈಟ್ ಆಗಿ ಜಿಜ್ಞಾಸೆ ಮನ್ಪಡಿ ಜಿಜ್ಞಾಸೆ ಪಂಡ ಎನ್ಕ್ವೈರಿ ಬ್ರಹ್ಮ ಜಿಜ್ಞಾಸ ತತ್ವ ಜಿಜ್ಞಾಸ ಪಂಡ ತತ್ವ ಪಂಡ ಸತ್ಯದ ಬ್ರಹ್ಮ ಪಂಡ ಭಗವಂತನ ಸೇಮ್ ವೈಟ್ ತುಲೆ ಒಂದು ಕೆಲವು ಶ್ಲೋಕಾಸ್ ಉಂಟು ಪಂಡಂದು ದಾದಪಂತೇರು ಈ ಭಾಗವತನ ವೇದಾಂತ ಸೂತ್ರದ ಭಾಷ್ಯ ಅಂತ ನಿಜ ಭಾಷ್ಯ ನ್ಯಾಚುರಲ್ ಕಮೆಂಟ್ರಿ ನೈಕೆ ಫಸ್ಟ್ ಶ್ಲೋಕಲ ತುಲೆ ಜನ್ಮಾದ್ಯಸ್ಯ ಯತಃ ಅಂಚದ ಮುಲ್ಪ 2ನೇ ಅಧ್ಯಾಯಲ ಬರ್ಕೊಂಡು ಜೀವಸ್ಯ ತತ್ವ ಜಿಜ್ಞಾಸ ಸೇಮ್ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಜನ್ಮಾದಿ ಅಸ್ಯ ಯತಃ ಅಂಚದ ಕೆಲವು ಶಬ್ದ ಬರ್ಪುಂಡು ಪಂಡ ವೇದಾಂತ ಸೂತ್ರದ ಇದೇನು ನಮಗೆ ತೆರಿಪಾವನೆ ಅಂಚದ ಮನುಷ್ಯ ಜನ್ಮದ ಉದ್ದೇಶ ನಮ್ಮ ಎನ್ಕ್ವೈರಿ ಮನ್ಪೊಡಿಗೆ ಅಂಚದ ಅವು ಮೈನ ಒಡಿಗೆ ಪಂಡ ದೇವರನ ಬಗ್ಗೆ ನಮ್ಮ ತಿರಿಯೋಣ ಜೀವನದ ಮೈನ್ ಗುರಿ ಪಂಡದು ಈ 10ನೇ ಶ್ಲೋಕಡ್ ಈ ಅಧ್ಯಾಯ ಪನ್ಪೇರ್ಬೇಕು ಆರೋಗ್ಯಪೂರ್ಣವಾಯನ ಬದುಕು ಇಜ್ಜಿಂದ ಆತ್ಮರಕ್ಷಣೆನು ಮಾತ್ರ ಇಚ್ಛೆ ಮನ್ಪೊಡಿಗೆ ಅತ್ತಂದೆ ಬೇತೆ ಊಲ ನಮ್ಮ ಕೆಲಸದ ಗುರಿಯಾದುಪ್ಪೆರೆ ಬಲ್ಲಿ ಐನು ಪೊರ್ಲುಡ್ ಮುಲ್ಪ ಈ 10ನೇ ಶ್ಲೋಕಡ್ ನಮಗೆ ತೆರಿಪಾವೆ ಅಂಚ ನೆಕ್ಸ್ಟ್ ನಮ್ಮ ತುಲೆ ಮೂಜಿ ಸಾಕ್ಷಾತ್ಕಾರ ಐನ್ ಮುಲ್ಪ ಪನ್ಪೇರ್ ಅಂಚದ ಈ ಶ್ಲೋಕಡ್ ಮೂಜಿ ಸಾಕ್ಷಾತ್ಕಾರದ ಬಗ್ಗೆ ಪಂಡ ದೇವರೇನು ಸಾಕ್ಷಾತ್ಕಾರ ಮನ್ಪೇರೆ ಮೂಜಿಸ್ತಾರ ಉಂಡು ಬ್ರಹ್ಮನ್ ಪರಮಾತ್ಮ ಭಗವಾನ್ ಐನ್ ಮುಲ್ಪ ಪನ್ಪೇರು ವದಂತಿ ತತ್ತತ್ವವಿದಸ್ತತ್ವಂ ಯಜ್ಞಾನಮದ್ವಯಂ ಬ್ರಹ್ಮೇತಿ ಪರಮಾತ್ಮೇತಿ ಭಗವಾನಿತಿ ಶಬ್ದತೆ ಅಂಚದ ಪಂಡ ಪರತ್ಪರ ಸತ್ಯನ ತೆರಿನ ವಿದ್ವಾಂಸರಾಯನ ಅಲೌಕಿಕವಾದಿನಕ್ಲು ಪಂಡ ಅದ್ವಯಂ ಪಣಂದು ಬೇತೆ ಅತ್ತು ಪಂಡ ರಡ್ಡತ್ತು ಉರಿಯೆ ಇದೆ ಬ್ರಹ್ಮನ್ ಪರಮಾತ್ಮ ಭಗವಾನನ್ ನಮಕ್ಕೇನ್ ಬಾ ಮೂಜಿ ಪಂಡಂದು ಸಾಕ್ಷಾತ್ಕಾರದ ಲೆವೆಲ್ ಫಸ್ಟ್ ಲೆವೆಲ್ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಸೆಕೆಂಡ್ ಲೆವೆಲ್ ಪರಮಾತ್ಮ ಸಾಕ್ಷಾತ್ಕಾರ ಥರ್ಡ್ ಲೆವೆಲ್ ಭಗವಾನ್ ಸಾಕ್ಷಾತ್ಕಾರ ಅಂಚದ ಭಗವಾನ್ ಸಾಕ್ಷಾತ್ಕಾರ ಪೂರ್ಣ ಸಾಕ್ಷಾತ್ಕಾರ ಅಂಚದೊಂದು ಬೇತೆ ಬೇತೆ ಅತ್ತು ದ್ವಯ ಅತ್ತು ಅದ್ವಯಂ ಪನ್ಪೇರ ಅದ್ವಯ ಪಣ ಒಂಜೇ ರೀತಿದ ಇದೇನು ಸ್ಪಷ್ಟವಾದ ಮುಲ್ಪ ಪನ್ಪೇರ ತತ್ವವಿದ ಪಣ ತೆರಿನಕ್ಲಾಯನ ಪಣ ತೆರಿನ ವ್ಯಕ್ತಿನಕ್ಲ ತತ್ವವಿದ ಅಂಚದ ಏರ್ ತೆರಿಯೊಂದೇರ ಅಕ್ಲ ಇನ್ನು ಮೂಜಿ ಪುದರ್ಡ್ ಲೆಪ್ಪೇರು ಬ್ರಹ್ಮ ಪರಮಾತ್ಮ ಭಗವಾನ್ ಪಂಡದು ಮುಲ್ಪ ಬಾರಿ ಪೊರ್ಲುಡು ವರ್ಣನೆ ಮಂದಿರ ಅಂಚದ ಬೊಕ್ಕ ಈ ವಿಷಯನ ಪಂಡ ಓ ವ್ಯಕ್ತಿ ತೆರೆಯೋನೇರ ಸಾಧ್ಯ ಓ ವ್ಯಕ್ತಿ ಪಂಡ ಏರೆಗ ನುಮ್ಮತ ಅರ್ಥ ಅವು ಈ ಬ್ರಹ್ಮನ್ ಪರಮಾತ್ಮ ಭಗವಾನ್ ಸಾಕ್ಷಾತ್ಕಾರದ ಬಗ್ಗೆ
ಇಂಚಿನ ವ್ಯಕ್ತಿ ತೆರೆಯೋನೇರ ಸಾಧ್ಯ ಇಲ್ಲ. ನೆಕ್ಸ್ಟ್ ಪಂತೇರ್ ದಾದ ಪಂಡ ಪಂಡ ಏರ್ ಶ್ರದ್ಧೆಡ್ ಪಂಡ ತೀವ್ರವಾಯನ ಜಿಜ್ಞಾಸೆ ಇತ್ತನ ಶಿಷ್ಯ ಇಜಿಂಡ ಮುನಿಗೆ ಜ್ಞಾನ ವೈರಾಗ್ಯ ಸಂಪನ್ನ ಆದ ಐ ವೇದಾಂತ ಶ್ರುತಿರ್ದ ಪಂಡ ಶಾಸ್ತ್ರಡ್ದ ಕೇಂದ್ರ ತೆರಿನ ಪ್ರಕಾರ ಪಂಡ ನಮ್ಮ ಶ್ರವಣ ಮಂತದ ಇರ್ ಭಕ್ತಿಯುತ ಸೇವೆನ ಸಲ್ಲಿಸೋನ ಮೂಲಕ ಆ ಪರತ್ಪರ ಸತ್ಯನ ಅಕ್ಲಿಗೆ ಸಾಕ್ಷಾತ್ಕಾರ ಮಂತೋನು. ಅಂಚ ನಮಕ್ ತುಲೆ ಈ ಬ್ರಹ್ಮನ್ ಪರಮಾತ್ಮ ಭಗವಾನ್ ಪಂಡ ಇಂಚಿನ ಅಂದೆ ಕೆಲವರಿಗೆ ಗೊತ್ತಾಗ ಆತ ಸುಲಭಡ್ ಅರ್ಥಲ ಆಪುಜಿ. ಅಂಚನೆಕ್ ಎಕ್ಸಾಂಪಲ್ ಪ್ರಭುಪಾದ ಭಗವದ್ಗೀತಾ ಭಾವಾರ್ಥರ್ ಕೊರ್ಪೇರ ತುಲೆ ಇತ್ತೆ ಒಂಜಿ ಸೂರ್ಯನ ಬಗ್ಗೆ ನಮ್ಮ ತೆರಿಯೋಡಾಂಡ ನಮಕಿತ್ತೆ ತುಲೆ ನಮ್ಮ ಸೂರ್ಯ ಅಂದ ಇಂಚೆನ್ನುವ ಒಂಜಿ ಸರ್ಕಲ್ ಅನ್ನೇ ಎನ್ನುನೆ ಅಣ್ಣ ಸೂರ್ಯ ಖಾಲಿ ಸರ್ಕಲ್ ಅತ್ತು ಸೂರ್ಯ ಲೋಕಡ್ ಸೂರ್ಯದೇವ ವಿವಸ್ವ ಅನ್ನುಲ್ಲೇರು ಭಗವದ್ಗೀತಡ್ಲ ನಮಕೇನ್ ಭಗವದ್ಗೀತಾ ಜ್ಞಾನಲ ಫಸ್ಟ್ 16 ಕೋಟಿ ವರ್ಷದ ಭಗವಂತ ಆರೆ ಕೊರ್ನಂಡ ಈ ಮೂಜಿ ಸಾಕ್ಷಾತ್ಕಾರನ್ ತೆರಿಪಾಯರೆ ಪ್ರಭುಪಾದ ಒಂಜಿ ಉದಾಹರಣೆ ಯೂಸ್ ಮಾಡ್ಪಾರ. ಸೂರ್ಯನ ತುಲೆ ಸೂರ್ಯನ ಕಿರಣ ಓಕೆ ಅಂಚ ನಮ್ಮ ಕಿರಣನ್ ಸೂರ್ಯ ಪನೇರ ಆಪುಂಡೆ ಒಂಜಿ ತರೀಕಡ್ ಅವು ಸೂರ್ಯ ಅಂದೆ ಪನ್ಪ ಸೂರ್ಯ ಕಿರಣ ಅಂತ ಪನ್ಪ ಅಂಚದ ಈ ಸೂರ್ಯ ಕಿರಣನ ಬ್ರಹ್ಮನ್ ಪಂಡ ದೇವೇರ್ನ ಬಾಡಿರ್ದು ಬರ್ಪನ ಜ್ಯೋತಿ ಹಾಗೆ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಅಂತ ಪನ್ಪೇರು ಬೊಕ್ಕ ಸೂರ್ಯ ಸರ್ಕಲ್ ಎಲ್ಲಕ ತೋಜುವೇರು ಓಕೆ ನಮ ಕಾಂಡೆ ಬಯ್ಯದ ಪುರ್ತು ಎಡ್ಡೆಡ್ ತೋಜು ನಾ ಸರ್ಕಲ್ ನಮಕ್ ಸನ್ಸೆಟ್ ದ ಟೈಮ್ಡು ಒಂಜಿ ಆಜೆ ಕಾಲ ಎತ್ತ ಟೈಮ್ ತೂಂಡ ಬಯ್ಯದ ಪುರ್ತುಡು ನಾವು ಪುರ್ಲುಡು ತೂವಲಿ ಅತ್ತೆ ಸರ್ಕಲ್ ಎಲ್ಲ ಕೊಲ್ಲ ಅಂಡ ನಮ್ಮ ಇಚ್ಚಿನಕಲ್ ದೆರಿಯೊಂದನೆ ಈ ಸರ್ಕಲೇ ಸೂರ್ಯ ಪಂಡದು ಅಂಡ ಸರ್ಕಲೇ ಸೂರ್ಯ ಅತ್ತಿಗೆ ಸೂರ್ಯ ಏರ್ಪಂಡ ನಮ್ಮ ಪಂಡ ಸೂರ್ಯ ಲೋಕ ಉಂಡು ಅಂಚ ಸೂರ್ಯ ಲೋಕಡ್ ಸೂರ್ಯದೇವ ವಿವಸ್ವ ಅನ್ನುಲ್ಲೇರು 6-7 ಕುದುರೆದ ರಥ ಕುಳಿದು ಟ್ರಾವೆಲ್ ಮಂತೊಂದುಲ್ಲೇರು ಪಂಡ ಆರು ಉತ್ತರಾಯಣದ ಡೈರೆಕ್ಷನ್ ಪೋನಾಗ ಆಜಿ ತಿಂಗುಲು ಆರು ಉತ್ತರಾಯಣದ ಡೈರೆಕ್ಷನ್ ಪೋಪೇರು ಅಪ್ಪ ಉತ್ತರಾಯಣ ನಮಕೇನು ಇತ್ತು ದಕ್ಷಿಣಾಯನ ಇತ್ತು ಸೂರ್ಯ ದಕ್ಷಿಣಾಯದ ಕಡೆಗೆ ಟ್ರಾವೆಲ್ ಮಂತೊಂದುಲ್ಲೇರು ಅಂಚದ ಆರಿಗೆ ದಾದ ಪನ್ಪೇರು ಸೂರ್ಯ ದೇವನಾಯನ ವಿವಸ್ವಾನ್ ತುಲೆ ಅಂಚ ನೋಗಿ ಇಂಚೆನೆ ತೂಂಡ ನಮ್ಮ ಅಂಚೆನು ಅಂಚ ದೇವರೇನು ಸಾಕ್ಷಾತ್ಕಾರ ಮನ್ ಕೆಲವರು ಬ್ರಹ್ಮನ್ನ ನೆಟ್ಟು ಸಾಕ್ಷಾತ್ಕಾರ ಮನ್ಪಿರ ನಮ್ಮಲ್ಲ ಇತ ನಮ್ಮ ಭಾಗವತಕ್ಕೆ ಏನ್ ನೆಟ್ ನಮಗೆ ಗೊತ್ತಾಗ ಅರ ಭಗವಾನ್ ಈಜಿ ನಮ್ಮ ಅರ ಹೃದಯ ಉಪ್ಪನ ಪರಮಾತ್ಮ ಕೃಷ್ಣೇರ್ ಪರಮಾತ್ಮ ಒಂಜಿ ಹೆಚ್ಚಿನಕ್ಲೆ ಆಲ್ಮೋಸ್ಟ್ ಹೆಚ್ಚಿನಕ್ಲೆ ಗೊತ್ತು ಮಾತೆಲ್ಲ ಪನ್ಪೇರ್ ಅಂಡ ಪರಮಾತ್ಮ ಪೂರ್ಣ ಸಾಕ್ಷಾತ್ಕಾರ ಭಗವಾನ್ ಪಂಡ ತುಲೆ ಪರಮಾತ್ಮ ಆರ ಸನಾತನ ఒక ಚಿತ್ ಪಂಡಾರೆಗೆ ಪೂರತಲ ಜ್ಞಾನ ಉಂಟು ಪಡ ನಮ್ಮ ಇಂಚಿನ ಮನ್ಪೈನ್ ಪ್ರತಿಯೊಂಜೆಲ್ಲ ತೂಪೇರು ಅಣ್ಣ ಪರಮಾತ್ಮ ಅಲ್ಲೇ ಮನ್ಪುಜೇರು ಪಣ ಪರಮಾತ್ಮ ಒಂಜಿ ಜಡ್ಜ್ ಲೆಕ್ಕ ಕೆಲಸ ಮನ್ಪೇರು ಆರ ಪ್ರೇಮದ ಆದಾನ್ ಪ್ರದಾನ್ ಮನ್ಪುಜೇರು ಪ್ರೇಮದ ಆದಾನ್ ಪ್ರದಾನ್ ಏರ್ ಮನ್ಪನ ಪಂಡ ಭಗವಾನ್ ಅಂಚ ಭಗವಂತನೊಟ್ಟಿಗೆ ನಮ್ಮ ಸಂಬಂಧ ಸ್ಥಾಪನೆ ಮನ್ಪೇರ ಅಪ್ಪನು ಅಂಚದ್ ಪಂಡ ವಂಚಿನ ದಿವ್ಯವಾಯನ ಸಂಬಂಧ ತುಲೆ ಇತ ಉದಾಹರಣೆ ಅರ್ಥ ಮಂತೋನೇರ ಪನ್ಪನ ಇತ ಕೆಲವರಿಗೆ ಪನ್ಪೇರು ನಮ್ಮ ದಾಯ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಮಂತನ ಯಾವುಜ ದಾಯ ಭಗವಾನ್ ಸಾಕ್ಷಾತ್ಕಾರ ದಾಯ ಮನ್ಪಡು ಪರಮಾತ್ಮ ಸಾಕ್ಷಾತ್ಕಾರ ಮಂತನ ಯಾವುಜ ಅಂತುಲೆ ಐ ಉದಾಹರಣೆ ಇಂಜಿನ ಪಂಡ ನಮ್ಮ ಪೊಪ್ಪ ಉಲ್ಲೇರು ನಮ್ಮ ಪೊಪ್ಪ ಕೋರ್ಟುಡು ಜಡ್ಜ್ ಇಲ್ಲಡ್ ಪೊಪ್ಪ ಅಂಚದ್ ನಮ್ಮ ಏರ್ನ ಪಂಡ ನಮ್ಮ ಇಂಚಿನಲ್ಲ ತಪ್ಪು ಮಂತ ಓಕೆ ಇಂಚಿನಲ್ ಮಲ್ಲ ತಪ್ಪು ಮಂತ ಕಾನೂನ್ದ ನೆಟ್ಟು ಅಂಡ ಐಕ್ ಮಲ್ಲ ಶಿಕ್ಷೆ ಹಾಪುಂಡು ಅಪ್ಪಗ ನಮ್ಮ ಜಡ್ಜ್ನ ಕೈತಡೆ ಪೋಯರ್ ಇಚ್ಛೆ ಮನ್ಪನೆ ಅತ್ ನಮ್ಮ ಪೊಪ್ಪನ ಕೈತಡೆ ಪೋಯರ್ ಇಚ್ಛೆ ಮನ್ಪನೆ ದುವೇ ಡಿಫ್ರೆನ್ಸ್ ಪರಮಾತ್ಮ ಜಡ್ಜ್ ಇತ್ ಲೆಕ್ಕ ಅಣ್ಣ ಭಗವಾನ್ ಪೊಪ್ಪ ಇತ್ತು ಲೆಕ್ಕ ಅದೇ ಜಡ್ಜಡ ಕೈತಡೆ ಪೋನ ಮಾತೆಲ್ಲ ಪೋಡಿಯರು ಅಂಚಂದು ಈ ಸಾಕ್ಷಾತ್ಕಾರದ ಲೆವೆಲ್ ನಮ್ಮ ಅರ್ಥ ಮಂತ್ರ ಅಂಚದ್ದು ಈ ಪರಮಾತ್ಮ ಪ್ರತಿಯೊಂಜೆಲ್ಲ ತೂಪೇರು
ಅಣಾರ್ ಪೂರ್ಣ ಸಾಕ್ಷಾತ್ ಪಂಡ ಈ ಬ್ರಹ್ಮಾಂಡ ಸತ್ ಪಂಡ ಸನಾತನ ಅಂಚೆನೆ ಪರಮಾತ್ಮಡ್ ಸತ್ ಬೊಕ್ಕ ಚಿತ್ ಸತ್ತಾರ್ ಶಾಶ್ವತವಾಯಿನಾರ್ ಪರಮಾತ್ಮ ಬೊಕ್ಕಾರಿಗೆ ಪೂರೆತ್ತಲ ಜ್ಞಾನ ಉಂಡು ಆಡ ಒಂದು ಆನಂದದ ಒಂದು ಇಚ್ಛೆ ಅಂಚದ ಆನಂದದ ಸಂಬಂಧ ನಮ್ಮ ಸ್ಥಾಪನೆ ಮಂತರ ಆಪನ ಏರ್ನೊಟ್ಟಿಗೆ ಪಣ ಭಗವಂತನೊಟ್ಟಿಗೆ ಮಾತ್ರ ಐಕೆ ಪನ್ಪೆರ ಭಗವಾನ್ ಸಾಕ್ಷಾತ್ಕಾರ ಪೂರ್ಣ ಸಾಕ್ಷಾತ್ಕಾರ ಇದೇ ನಮ್ಮ ಅರ್ಥ ಮಂತ ಅಂಚದ ಈ ಇದನ್ನ ಅರ್ಥ ಮಂತೋನೆ ಏರೆಗೆ ಸಾಧ್ಯಗೆ ಏರ ಶ್ರುತಿರ್ದಕ್ಕೇನ್ವೇರು ಭಕ್ತಿಯ ಶ್ರುತಿ ಗೃಹೀತಯ ಅಂತ ಪಂತೇರು ಭಕ್ತಿದ ಮೂಲಕ ಏರು ವೇದ ಸಾಹಿತ್ಯದ ಕೇಂದ್ರ ತೆರೆಯುವ ಮೂಲಕ ಭಗವಂತನ ಅಕ್ಲಿಗೆ ಅರ್ಥ ಮಂತೋನೆರೆ ಸಾಧ್ಯ ಆಪುಣಂದು ಮುಲ್ಪ ಸೂತ ಗೋಸ್ವಾಮಿ ಶೌನಕಾದಿ ಋಷಿನಕ್ಲಿಗೆ ಪನ್ಪೇರು ಅಂಚದ ಐನ್ ನಮ್ಮ ಮುಲ್ಪ ಅರ್ಥ ಮಂತೋನೊಳಿ ನೆಕ್ಸ್ಟ್ ಪದಿಮೂಜಿ ಪದ್ರಾಡ್ ಪದಿಮೂಜಿ ಅವೇ ಪದ್ರಾಡ್ ಲೈನೆ ಪಂಡ ಪ್ರಕ್ರಿಯೆಯನ್ನು ಪನ್ಪೇರು ಅಂಚದ ಶಾಸ್ತ್ರ ಶ್ರವಣ ಮನ್ಪುನ ಮೂಲಕ ನಮ್ಮ ಇದನ್ನು ಅರ್ಥ ಮಂತೊನೊಲಿ ಬೊಕ್ಕ 13ನೇ ಶ್ಲೋಕದ ಪನ್ಪೇರು ಈ ವರ್ಣಾಶ್ರಮ ಧರ್ಮದ ಉದ್ದೇಶ ಎಂಚಿನ ಪಂಡ ವರ್ಣ ವಿಭಾಗ ಬೊಕ್ಕ ಆಶ್ರಮ ಪದ್ಧತಿಗನವಾದ ಪ್ರತಿಯೊರಿಯಗಳ ವಿಧಿಸಲಾಯನ ಸ್ವವೃತ್ತಿ ಕರ್ತವ್ಯನ ನಿರ್ವಹಿಸವನೇರ್ದು ಪಂಡ ಸಾಧಿಸವಡಾಯನ ಅತ್ಯುನ್ನತ ಪರಿಪೂರ್ಣತೆ ಎಂಚಿನ ಪಂಡ ದೇವರನ್ನು ಖುಷಿ ಮನ್ಪಣ ಈಗ ಪನ್ಪೇರ ಸಂಸಿದ್ಧಿರ್ ಹರಿತೋಷಣಂ ಅಂಚ ನಮ್ಮ ಮಾತೇರನಲ್ಲ ಉದ್ದೇಶ ಎಂಚಿನ ದೇವರನ್ನು ಖುಷಿ ಮನ್ಪೊಡಿಗೆ ಅಂಚಿನ ಕೆಲಸ ಮನ್ಪೊಡಿ ಅಂಚ ನೆಟ್ ದುಂಬು ನಮ್ಮ ತುಯ್ಯ ಅವು ಮನ್ಪ ಅನ್ನು ಮನ್ಪ ಅಂಡ್ ನಮಕ್ ದೇವರನ ಕತೆಕೇನು ನೆಟ್ ಆಸಕ್ತಿ ಬತ್ತಜಿ ಶ್ರಮ ಏವ ಹಿ ಕೇವಲಂ ಅಚ್ಚ ನಮ್ಮ ಉದ್ದೇಶ ಸರಿಯಾದ ಪಡು ನಮ್ಮ ಮಾತಿನಲ್ಲಿ ಉದ್ದೇಶ ಎಂಚಿನಾದು ಪಡು ಈ ವರ್ಣಾಶ್ರಮ ಪದ್ಧತಿ ದೇವರ ದಾಯ ಮಂದೆ ಪಣ ಜಗತ್ತು ಬ್ಯಾಲೆನ್ಸ್ ಆಯ್ರೆ ಪಣ ಇಂಚಾಣ್ಲ ಮಂತ್ ನಮ್ಮ ಭಗವಂತನ ಭಕ್ತಿ ಸೇವೆ ತೊಡಗೋಡು ಅರೆನ್ ಖುಷಿ ಮನ್ಪೊಡು ಐನ್ ಮುಲ್ಪ ಈ ಶ್ಲೋಕಡ್ ಪಂಡ 13ನೇ ಶ್ಲೋಕಡ್ ಸ್ಪಷ್ಟವಾದ ಪಂತೇರ ಬೊಕ್ಕ ಅಂಚಾಯಿನ ಹಿಡ್ದವ ತುಲೆ ಪಡ ನಮ್ಮ ಇಂಚಿನ ಮನ್ಪೋಡು ಮುಲ್ಪ ಪನ್ಪೇರ ಒಂಜೇ ಮನಸ್ಸಿಡ್ದಿಗೆ ತುಲೆ ತಸ್ಮಾದ್ ಏಕೇನ ಮನಸಾ ಭಗವಾನ್ ಸಾತ್ವತಾಂ ಪತಿ ಶ್ರೋತವ್ಯ ಕೀರ್ತಿತವ್ಯಶ್ಚ ಸ್ಮರ್ತವ್ಯ ಧ್ಯೇಯ ಪೂಜ್ಯಶ್ಚ ನಿತ್ಯದಃ ಅಂಚದ ಪಣ ಭಗವಂತ ಮುಲ್ಪ ಸಾತ್ವತಾಂ ಪತಿ ಪನ್ಪೇರು ಸಾತ್ವತಾಂ ಪಣ್ಪುನೆ ಭಕ್ತರೆ ಪತಿ ಪಣ್ಣ ರಕ್ಷಣೆ ಮನ್ಪುನ ಪಣ ಸೂತ ಗೋಸ್ವಾಮಿ ಎತ್ ಪೊರ್ಲು ಪನೊಂದುಲೆ ಪಣ್ಣ ಅಂಚಾಯ್ ನಿರ್ದಾವರ ಭಕ್ತ ರಕ್ಷಕಾಯನ ಭಗವಂತನ ಬಗ್ಗೆ ನಮ್ಮ ಶ್ರವಣ ಮನ್ಪೊಡಿಗೆ ತುಲ ಏಕೆ ಮಾತಾಡಲ ಪನ್ಪು ಡೈಲಿ ಕ್ಲಾಸ್ ಬಲೆ ಭಾಗವತ ಶ್ರವಣ ಮನ್ಪುಲೆ ಐನ್ ಮುಲ್ಪಾಲ ಪನ್ಪೇರು ಅಂಚಾಯ್ ನಿರ್ದಾವರ ಒಂಜೇ ಮನಸ್ಸಿಡ್ದು ಆ ಭಗವಂತನ ಬಗ್ಗೆ ನಮ್ಮ ಏಕಾಗ್ರ ಚಿತ್ತಡ್ದು ಯಾಪ್ಪಲ ಸತತವಾದ ಶ್ರವಣ ಮನ್ಪೊಡು ಆರೆನ ಸ್ತೋತ್ರ ಮನ್ಪೊಡಿಗೆ ಸ್ಮರಣೆ ಮನ್ಪೊಡಿಗೆ ಬೊಕ ಪೂಜೆ ಮನ್ಪೊಡು ಇದೆ 4 ವಿಷಯನ್ ಮುಲ್ಪ ಪನ್ಪೇರು ಆರ್ನ ಬಗ್ಗೆ ಕೇನೋಡು ಆರ್ನ ಗುಣಗಾನ ಮನ್ಪೊಡು ಆರ್ನ ನೆನೆಪ್ ಮನ್ಪೊಡು ಆರ್ನ ಪೂಜೆ ಮನ್ಪೊಡು ಶ್ರೋತವ್ಯ ಕೀರ್ತಿತವ್ಯಶ್ಚ ಧ್ಯೇಯ ಪೂಜ್ಯಶ್ಚ ನಿತ್ಯದ ಯಾಪ್ಪಲ ನಿತ್ಯದ ಪಡ ಯಾಪ್ಪಲ ನಿರಂತರವಾದ ಇಂಚ ಮಂತನ ಖಂಡಿತವಾದ್ಲ ಅಂದು ಭಗವದ್ಗೀತೆಲ ಕೃಷ್ಣ ಪನ್ಪೇರು ಮತ್ತೆ ಮನ್ಮನ ಯಾಪ್ಪಲ ಎನ್ನ ನೆನೆಪ್ ಮನ್ಪುಲ ಭವ ಮದ್ಭಕ್ತೋ ಎನ್ನ ಭಕ್ತೆ ಆಲ ಮಧ್ಯಾಜಿ ಎನ್ನ ಪೂಜೆ ಮನ್ಪುಲ ಮಾಂ ನಮಸ್ಕುರು ಇಂಕ ನಮಸ್ಕಾರ ಮನ್ಪುಲ ಇಂಚ ಮಂತಂಡ ಈ ಖಂಡಿತವಾದ್ಲೆ ಎನ್ನಾಡೆ ಬರ್ಪಾನ್ ಅಂಚ ಮುಲ್ಪ ಸೂತ ಗೋಸ್ವಾಮಿ ಪನ್ಪೇರ್ ದಾಯಪಂಡ ಭಗವಂತ ಭಕ್ತರೇನು ರಕ್ಷಣೆ ಮನ್ಪುನಾರ್ ಅಂಚ ನಮ್ಮ ಇಂಚ ಭಕ್ತಿ ಮಂತನ ಖಂಡಿತ ದೇವರೇ ನಮ್ಮನ್ ರಕ್ಷಣೆ ಮನ್ಪೇರು ಅಂಚಾಯನೆರ್ದು ಅವ್ರ ಸೂತ ಗೋಸ್ವಾಮಿ ಬಾರಿ ಪೊರ್ಲು ಪನ್ಪೇರು ಅಂಚಾಯನೆರ್ದ ಭಕ್ತ ರಕ್ಷಕಾಯನ ದೇವೋತ್ತಮ ಪರಮ ಪುರುಷನ ಬಗ್ಗೆ ನಮ್ಮ ಏಕಾಗ್ರ ಚಿತ್ತವಾದ ಚಿತ್ತರ್ದ
ಯಾಪ್ಪಲ ಆರ್ನ ಬಗ್ಗೆ ಕೇನೋಡು, ಆರ್ನ ಸ್ತೋತ್ರ ಮನ್ಪೋಡು, ಆರ್ನ ಸ್ಮರಣೆ ಮನ್ಪೋಡು, ಆರ್ನ ಪೂಜೆ ಮನ್ಪೊಡಿ. ಇಂದುವೇ ನಮ್ಮ ಜೀವನದ ಪಣೆ ಇಂಚಾಂಡ ನಮ್ಮ ಪೂರ ಶೋಕ ಮೋಹ ಈ ಪಣೆ ಇಂಚಿನ ಬಂಧನ ನಮ್ಮ ತಿಕ್ಕದು ಬೂರ್ದ ತುಲೆ ಆಯ್ದು ಪೂರ ಹಿಡ್ದಲ ನಮ್ಮ ಪಿದೈ ಬರ್ಪ ಪಣ ಒಂದು ಸ್ಮರಣೆ ಪನ್ಪುನ ಪಣ ಕತ್ತಿ ಇತ್ತು ಲೆಕ್ಕ ಪಣ ಏತ್ ಪಣ ಈ ಭಗವಂತನ ಸ್ಮರಣೆ ಪನ್ಪುನ ಪಣ ಇಂಚ ಪಣ ನಮ್ಮ ಪೂರ ಕರ್ಮದ ಗಂಟು ಉಂಡತೆ ಬಂಧನ ಐದು ಪೂರ ಇರ್ದಲ್ಲ ನಮ್ಮನ್ನು ಬಿಡುಗಡೆ ಮನ್ಪ ಅಂಚದ ಐನ್ ಪನ್ಪೇರು. ನಮ್ಮ ಇಂಜಿನ ಕರ್ಮ ಆ ಬಂಧನ ನಮ್ಮ ಬಿಡುಗಡೆ ಆವಂಡ ದೇವರನ್ನ ಸ್ಮರಣೆ ಮನ್ಪೋಡು ತುಳಿತ ಚಾತುರ್ಮಾಸ್ಯ ಭಾರಿ ಎಡ್ಡೆ ದಿನ ಪಣ ಭಾರಿ ಎಡ್ಡೆ ಪಣ ಭಕ್ತಿ ಮನ್ಪೇರೆ ಭಾರಿ ಅನುಕೂಲವಾಯಿನ ತಿಂಗಳಿಗೆ 4 ತಿಂಗಳು ನಮ್ಮ ನಾರದೇರ್ನ ಕತೆಲಕ್ಕೇನು ಬಾ ಅದೇ ನಾರದೇರು ಅರ್ನ ಪಣ ಅಮ್ಮ ಸ್ವಲ್ಪ ಚಾಕಿರಿ ಮಂತೊಂದುಲೇರು ಆ ಚಾತುರ್ಮಾಸ್ಯದ ಟೈಮಡು 4 ತಿಂಗಳು ಸಾಧುನಕ್ಲು ಬರ್ಪೇರು ಆಕಲ ಸೇವೆ ಮನ್ಪನ ಅವಕಾಶದಕ್ಕೂ ನಾರು ಇಂಚಿನ ಭಕ್ತರಾಯ ಚಾತುರ್ಮಾಸ್ಯ ಅಂಚದ ನಮ್ಮ ದಾದ ಮನ್ಪೊಡು ಭಗವಂತನ ಬಗ್ಗೆ ಕೇನೋಡು ಆಲ್ರೆಡಿ ಪಂಡೇರು ಆರ್ನ ಬಗ್ಗೆ ಕೇನೋಡು ಮೊಕ್ಕ ಆರ್ನ ಸ್ತೋತ್ರ ಮನ್ಪೊಡು ಅವೇನು ಮತ್ತೆ ನಮಗೇನು ಆರ್ನ ಪೂಜೆ ಮನ್ಪೊಡು ಯಾಪ್ಪಲ ಒಂಜಿ ದಿನ ನಿತ್ಯದ ಶಬ್ದ ಮುಲ್ಪ ಸ್ಪಷ್ಟ ನಿತ್ಯದ ಪಂಡ ಯಾಪ್ಪಲ ಅಂಚದ ಆ ಸ್ಮರಣೆ ಪನ್ಪುನ ಕತ್ತಿ ಪಂಡ ನಮ್ಮ ಈ ಕರ್ಮದ ಗಂಟು ಬಂಧನನ ತುಂಡು ಮಂತ ಪಾಡೋಣ ಅಂಚಾಯಿ ನೇರ್ದವರ ಸೂತ ಗೋಸ್ವಾಮಿ ಪನ್ಪೇರು ಪಂಡ ಏರೆಗ್ ತಾನೇ ಆಸಕ್ತಿ ಮುಡಂದು ದೇವರನ ವಿಷಯಕ್ಕೇನು ನೇಟ್ ಎಂಚಿನ ವ್ಯಕ್ತಿಗೆ ತಾನೇ ಆಸಕ್ತಿ ಮೂಡಂದು ದೇವರನ ಬಗ್ಗೆ ಕೇನು ನೇಟ್ ಬೊಕ್ಕಾರು ಭಕ್ತಿದ ಈ ಅಧ್ಯಾಯ ತುಲೆ ಭಕ್ತಿನ ಮೈನಾದ ಲೆವೆಲ್ ಪನ್ಪೇರು ತುಲೆ ಮಾತೆರೆಗಳು ಮಲ್ಪ ಸ್ಲೈಡರ್ ತೋಜುಂಡು ಈ ಅಧ್ಯಾಯ 1-7 ಸೂತ ಗೋಸ್ವಾಮಿನ ಉತ್ತರ ಓಕೆ ಪಂಡ 2 ಪ್ರಶ್ನೆಗೆ ಸಾಮಾನ್ಯ ಜನಕ್ಲೆಗ್ ಅತ್ಯಂತ ಶ್ರೇಷ್ಠವಾಯಿನ ఒక ಪೂರಾಶಾಸ್ತ್ರದ ಸಾರ ಐಕ್ ಭಕ್ತಿ ಅಜದ ಭಕ್ತಿನ ಮಾತ್ರ ಪಡೆಯೋಡು ಪನ್ಪೇರು ಮೊಕ್ಕ ಈ ಅಧ್ಯಾಯ ಪೂರ ಭಕ್ತಿದ ವಿಷಯನೇ ಪನ್ನೊಂದು ಲೈನೆ ಭಕ್ತಿ ಪ್ರಗತಿ ఒక ಕೃಷ್ಣಗ್ ಮಾತ್ರ ಸೇವೆ ಸಲ್ಲಿಸಾವಡಾದುಂಡು ಪುರುಷಾವತರು ಭೌತಿಕ ಜಗತ್ತಡ ಕೃಷ್ಣ ಅಂಜತುಲೆ ಮುಲ್ಪ ಒಂಜೊಂಜೆ ಶ್ಲೋಕ ನಮ್ಮ ಈತನೇಟ ತುಯ್ಯ ಪಂಡ ಇಟ್ಟಿಂಚಿನ ನಮ್ಮ ಕಲ್ತೊಂದು ಪೋಪ ಅಂಜೊಂದು ಮುಲ್ಪ ಫಸ್ಟ್ 14 ಭಕ್ತರಿಗೆ ಸೇವೆ ಪಂಡ ಇತ್ತೆ ನೆಟ್ ಪಂಡೇರು ಪಂಡ ನಮ್ಮ ದೇವರನ ವಿಷಯ ಆಸಕ್ತಿ ಬತ್ತಜಿಂದ ದಾಲ ಪ್ರಯೋಜನ ಹೆಚ್ಚಿ ಶ್ರಮ ಏವಹಿ ಕೇವಲಂ ಬಂಗ ಬತ್ತನೇ ಬತ್ತ ಅಂಚ ನಮಕ್ ದೇವರನ ವಿಷಯಕ್ಕೆ ಏನಾರ ಆಸಕ್ತಿ ಬರೋಡಿ ಆ ಆಸಕ್ತಿ ಬರೋಂಡ ದಾದ ಮನ್ಪೋಡು ಒಂದು ಮುಲ್ಪ ಪನ್ಪೇರು ಭಕ್ತರಿಗೆ ಸೇವೆ ಭಕ್ತರ್ನ ಪಣ ಮಹಾನ್ ಭಕ್ತರ್ನ ಸೇವೆ ಮನ್ಪುನ ಹಿಡ್ದು ನಮಕ್ ದೇವರನ ವಿಷಯಕ್ಕೆ ಏನಾರೆ ಒಳವು ಬರ್ಪುಂಡು ದೇವರನ ವಿಷಯಕ್ಕೆ ಏನಾರೆ ನಮಕ್ ದಾದ ಬರ್ಪುಂಡು ಆಸಕ್ತಿ ಬರ್ಪುಂಡು ಅಂಚದ ಬೊಕ್ಕ ದೇವರ ದಾದ ಮನ್ಪೇರು ಪಣ ಭಾರಿ ಪೊರ್ಲು ನೆಟ್ ವರ್ಣನೆ ಮನ್ಪೇರಿ 14 17 19 20 21 ನೆಟ್ ಭಾರಿ ಪೊರ್ಲು ವರ್ಣನೆ ಮನ್ಪೇರು ಇಂಚ ಪಣ ನಮ್ಮನ್ನ ಪಣ ಊ ಲೆವೆಲ್ ತುಲೆ ಈ ನೆಟ್ ವರ್ಣನೆ ಮನ್ಪುನ ವಿಧಾನನೇ ಶ್ರದ್ಧಾ ಸಾಧುಸಂಗ ಭಜನ ಕ್ರಿಯಾ ಅನರ್ಥ ನಿವೃತ್ತಿ ನಿಷ್ಠಾ ರುಚಿ ಆಸಕ್ತಿ ಭಾವ ಪ್ರೇಮ ಇದನ್ನು ಪೂರ ವರ್ಣನೆ ಮನ್ಪೇರು ಭಾರಿ ಪೊರ್ಲು ರೈಟ್ ಭಾರಿ ಪೊರ್ಲುಡು ಒಂಜೊಂಜು ವಿಷಯನ ವರ್ಣನೆ ಮನ್ಪೇರು ಪಡ ಮುಲ್ಪ ತೋಜುಂತುಲೆ ನಮಕ್ ಲೆವೆಲ್ ಫಸ್ಟ್ ಶ್ರದ್ಧಾ ಬೊಕ್ಕ ಸಾಧು ಸಂಘ ಬೊಕ್ಕ ಭಜನ ಕ್ರಿಯಾ ಬೊಕ್ಕ ಅನರ್ಥ ನಿವೃತ್ತಿ ನಿಷ್ಠಾ ರುಚಿ ಆಸಕ್ತಿ ಭಾವ ಲಾಸ್ಟ್ದ ಪ್ರೇಮ ಅಂಚದ ಪಂಡ ನಮ್ಮ ಫಸ್ಟ್ ಶ್ರದ್ಧೆ ಉಪ್ಪುಂಡು ಶ್ರದ್ಧೆ ಇತ್ತನಕ್ಲೆ ದೇವಸ್ಥಾನಕ್ಕೆ ಬರುವೇರು ಬೊಕ್ಕ ಆನ್ಲೈನ್ ಮೆಸೇಜ್ ಬತ್ತಂಡ ಓ ಭಗವದ್ಗೀತೆ ಕ್ಲಾಸ್ ಉಂಡು ಜಾಯಿನ್ ಆಲೆ ಅಂಚ ಜಾಯಿನ್ ಆವೇರು ಅದೇ ಅಂಚ ಬತ್ತದ ಅಕ್ಲೆಗೆ ಸಾಧು ಸಂಘ ಆಪುಂಡು ಭಕ್ತರ್ನ ಸಂಘ ಆಪುಂಡು ಪನ್ಪೆರ ಆ ವಿಷಯನ್ ಕೇನುವೇರು
ಕೇಂದ್ರ ದಾದ ಮನ್ಪೇರೆ ಸ್ಟಾರ್ಟ್ ಮನ್ಪೇರೆ ಆಗಲಿ ಭಕ್ತಿ ಮನ್ಪೇರೆ ಸ್ಟಾರ್ಟ್ ಮನ್ಪೇರೆ ಡೈಲಿ ಕೇನಾರೆ ಸ್ಟಾರ್ಟ್ ಮನ್ಪೇರೆ ದೇವರನ ನಾಮ ಜಪ ಮನ್ಪೇರೆ ಸ್ಟಾರ್ಟ್ ಮನ್ಪೇರೆ ಬೊಕ್ಕ ಭಗವದ್ಗೀತೆ ಓದರೆ ಸ್ಟಾರ್ಟ್ ಮನ್ಪೇರೆ ಭಜನ ಕ್ರಿಯೆ ಅಂದ್ರೆ ಈಗ ಪನ್ಪೇರೆ ಇಂಚ ಕೇಂದ್ರ ಎಡ್ಡ ಸಾಧನ ಮನ್ಪೇರು ಡೈಲಿ ಪಂಡ ರೆಗ್ಯುಲೇಟ್ ಮನ್ಪೇರು ಡೈಲಿ ಕೇನುನ ದೇವರನ ಜಪ ಮನ್ಪುನ ಅಧ್ಯಯನ ಮನ್ಪುನಂದು ಈ ಸಾಧನ ದಾದಾಪುಂಡು ಅನರ್ಥ ನಿವೃತ್ತಿ ಆಪು ಅನರ್ಥ ನಿವೃತ್ತಿ ಬೊಕ್ಕ ಅನರ್ಥ ನಿವೃತ್ತಿ ಆಂಡ ಬೊಕ್ಕ ಆಕ್ಲಿ ನಿಷ್ಠಾಗ ಬರ್ಪೇರು ನಿಷ್ಠಾರ್ದ ಬೊಕ್ಕ ಆಕ್ಲಿಗೈಟ್ ನಿಷ್ಠ ಆಂಡ ಬೊಕ್ಕ ರುಚಿ ಬರ್ಪುಂಡು ಬೊಕ್ಕ ಏರ್ಲ ಪನ್ನೋಡು ನಿಜ್ಜಾಕ್ಲೆ ಬೊಕ್ಕ ಆಸಕ್ತಿ ಬರ್ಪುಂಡು ಆಸಕ್ತಿ ಇರ್ದ ಭಾವ ಲೆವೆಲ್ ಪಣ ಭಾವಡ್ ಪಣ ಹೃದಯ ಮಸ್ತ್ ಮೃದು ಆಪುಂಡು ಭರತ್ ಮಹಾರಾಜರ್ ನಮಕೇನ್ ಆರ ಭಾವ ಸ್ಟೇಜ್ ಮುಟ್ಟ ಬತ್ತದಿತ್ತರಿಗೆ ಅಂಚದ ಬೊಕ್ಕ ಲಾಸ್ಟ್ ಒಂಜಿ ಸ್ಟೆಪ್ ಪಂಡ ಪ್ರೇಮ ಇದೇನು ರೂಪ ಗೋಸ್ವಾಮಿನಾಕ ಭಕ್ತಿ ರಸಾಮಸಿಂದೊಡ್ಲ ಪನ್ಪೆ ಅಂಚದ ಭಕ್ತಿಗೆ ಕಾರಣ ಇಂಚಿನ ತೊಲೆ ಐ ನಮ್ಮ ಮುಲ್ಪ ಅರ್ಥವಂತ ನೋಡಿ ಎಡ್ಡೆ ಕರ್ಮ ಭಕ್ತಿ ಕಾರಣ ಆಪುಂಡ ಭಗವಂತನ ಕೃಪೆ ಕಾರಣ ಆಪುಂಡ ಭಕ್ತಿರ್ನ ಕಾರಣ ಇಜ್ಜನ್ನ ಕರುಣೆನ ಭಕ್ತಿ ಪ್ರಶ್ನೆ ಇದೇ ನಮ್ಮ ಅರ್ಥ ಮಂತು ಭಕ್ತಿಂಚ ಎಡ್ಡ ಕರ್ಮ ಮನ್ಪುನೇದು ಭಕ್ತಿ ಬರ್ಪುಂಡ ಬೊಕ್ಕ ಭಗವಂತನ ಕೃಪೆಡ್ದ ನಮಕ್ ಭಕ್ತಿ ಬರ್ಪುಂಡ ಬೊಕ್ಕ ಭಕ್ತಿರ್ನ ಕಾರಣ ಇಜ್ಜನ ಕರುಣೆ ಹಿಡ್ದ ನಮಕ್ ಭಕ್ತಿ ಬರ್ಪುಂಡ ನಂಚಿತುಲೆ ಪಂಡ ಶುಭ ಕರ್ಮಡ್ಲ ನಮಕ್ ಭಕ್ತಿ ಬರ್ರೆ ಸಾಧ್ಯ ಇಚ್ಚಿ ಭಗವಂತನ ಕೃಪೆಲ ದಾಯ ಇಜ್ಜಿ ಪಂಡ ಭಗವಂತನ ಬಾಕಿದ ಮಾತೆಲ್ಲ ಕೊರ್ಪೆರೆ ಕಾಣ ಭಕ್ತಿನ ಆತು ಸುಲಭವಾದ ನಮಕ್ ಕೊರ್ಪುಜ ಭಕ್ತಿ ಆತು ಸುಲಭವಾದ ಮಾತೆರೆಗ್ಲ ತಿಕ್ಕುಜಿ ಅಂಚ ಶುದ್ಧ ಭಕ್ತಿದ ಲಕ್ಷಣ ಪ್ರಪಂಚೇರ ಅಂಡ ಭಕ್ತೇರ್ನ ಕಾರಣ ಇಜ್ಜನ್ನ ಕರುಣೆ ಓಕೆ ಭಕ್ತಿ ನಮಕ್ ಎಂಚ ತಿಕ್ಕುಣಿಗೆ ಭಕ್ತೇರ್ನ ಕೃಪೆ ಇಡ್ತು ಪಂಡ ಭಕ್ತರ್ನ ಕೃಪೆ ಹಿಡ್ದ ನಮಕ್ ಭಕ್ತಿ ತಿಕ್ಕು ನಂಚತ್ತುಲೆ ಭಕ್ತಿದ ಮುಲ್ಪ ನಮ್ಮ ಒಂಜಿ ಇದೇನು ಲೆವೆಲ್ ಮುಲ್ಪ ಅರ್ಥವಂತು ನೋಡಿ ಒಂಜಿ ನೆದ ಶ್ರದ್ಧಾ ರಡ್ನೆದ ಸಾಧು ಸಂಘ ಮೂಜಿನೆದ ಭಜನ ಕ್ರಿಯಾ ನಾಲ್ನೆದ ತುಲೆ ಅನರ್ಥ ನಿವೃತ್ತಿ ಅಂಚದ ಮಾತೆರ್ಲೆ ಈ ಮೂಜಿ ಮುಟ್ಟ ಬರ್ಪೇರು ಶ್ರದ್ಧೆ ಇತ್ತಂದ ದೇವರನ್ನ ಕೈತಡೆ ಬರ್ಪೇರು ದೇವಸ್ಥಾನಕ್ಕೆ ಬರ್ಪೇರು ಆನ್ಲೈನ್ ಕ್ಲಾಸ್ಗೆ ಏನಾರ ಬರ್ಪೇರು ಮತ್ತೆ ಶ್ರದ್ಧಾ ಅಂಚದ ಐಟ್ ಬತ್ತಂಡ ಅಕ್ಲು ಚೂರು ದುಂಪು ಹೋಗ್ಪೇರು ಭಕ್ತಿ ಮುಲ್ಪ ತುಲೆ ಅಂದುಂಡು ಒಂಜಿ ಲ್ಯಾಡರ್ ಟೈಪು ಸಾಧು ಸಂಘ ಭಕ್ತೇರ್ನ ಸಂಘ ಹಾಪುಂಡು ಭಕ್ತೇರ್ನ ಸಂಘ ಮಂತೇಂಡ ಅಕ್ಲು ಬೇಗ ಒಯ್ಕು ಬರ್ಪೇರು ಭಜನ ಕ್ರಿಯೆಗೆ ಬರ್ಪೇರು ಮೂಜಿನೇ ಮಾರ್ಕಡ್ ಉಂಡು ಮೂಜಿನ ನಂಬರ್ಡ್ ಉಂಡತೆ ಅವು ಭಜನ ಕ್ರಿಯೆ ಈ ಭಜನ ಕ್ರಿಯೆ ಮುಟ್ಟ ಆಲ್ಮೋಸ್ಟ್ ಜನ ಬರ್ಪೇರು ಅಂಡ್ ಐದು ನಮಕ್ ದುಂಬು ಪೋಯರ್ನೇ ನಮಕ್ ಬಂಗ ಒಯ್ಕು ಪೋಯರ್ ಬಂಗ ಅನರ್ಥ ನಿವೃತ್ತಿ ಪಣ ನಮ್ಮ ಉಲ ಇತ್ತನ ಬೊಡ್ಚಂದನ ಗುಣ ಕಾಮ ಕ್ರೋಧ ಲೋಭ ಮೋಹ ಮದ ಪಣ ನಮ್ಮ ಶುದ್ಧ ಅವಳು ತುಲೆ ಶುದ್ಧ ಅಪ್ಪುನೆಗೆ ದಾದ ಪನ್ಪೇರು ಅನರ್ಥ ನಿವೃತ್ತಿ ಶುದ್ಧ ಆಣನೆ ನಮಕ್ ನಿಷ್ಠೆ ಬರ್ಪುನೆ ತುಲೆ ಅನರ್ಥ ನಿವೃತ್ತಿ ತುಲೆ ಮಿತ್ತುಂಡು ಒಂಜಿ ಚಡವು ಐಟು ಪೋಪುನ ಆತಿ ಈಸಿ ಅಂಚ ನಮ್ಮ ತುಲೆ ಈ ಮಲ್ಲ ಮಲ್ಲ ಗಾಡಿ ಉಂಡು ಹೆವಿ ಲೋಡ್ ಇತ್ತನ ಟ್ರಕ್ ಟಿಪ್ಪರ್ ಲಾರಿ ಮಾತ ಅವು ಪೂರ ಪಂಡ ಎಕ್ಸ್ಟ್ರಾ ಗೇರ್ಡೈನ್ ಕೊನೋಡ ಆಪುನ್ ಅಂಚದು ಭಯಂಕರ ಕೆಲವರೇ ಇಂದು ಆಪುನಲ್ಲ ಉಂಡು ಎಕ್ಸೆಲ್ ಕಟ್ಟ ಆಪುನಲ್ಲ ಉಂಡು ನಡು ಉಟ್ಟಾಯ್ತ ಮಸ್ತ್ ಪ್ರಾಬ್ಲಮ್ ಉಂಡು ಅಂಚದ ಈ ಅನರ್ಥ ನಿವೃತ್ತಿ ಮನ್ಪುನ ಆತಿ ಈಸಿ ಇಚ್ಚಿ ಅಂಚದ ಅನರ್ಥ ನಿವೃತ್ತಿ ಮುಟ್ಟ ನಮಕ್ ಬಂಗ ಬೊಕ್ಕ ನಮಕ್ ಈಸಿ ಆಪುನ್ ಭಕ್ತಿ ಮನ್ಪೆರದು ಅಂಚದ ನಮ್ಮ ಅನರ್ಥ ನಿವೃತ್ತಿ ಆವಡು ಅಂಚದ ಶ್ರದ್ಧಾ ಸಾಧು ಸಂಘ ಭಜನ ಕ್ರಿಯಾ ನಾಲ್ನೆದ ಸ್ಟೆಪ್ಪು ಕ್ರಾಸ್ ಮನ್ಪುನೇ ಭಂಗ ಬೊಕ್ಕ ಹಾಕ್ಲಿಗೆ ಈಸಿ ಆಪು ಬೊಕ್ಕ ಏತೊಂತುಲೆ ಅನರ್ಥ ನಿವೃತ್ತಿ ಇರ್ದು ಬೊಕ್ಕ ನಿಷ್ಠಗ ಬರ್ಪೇರು ನಿಷ್ಠರ್ದ ರುಚಿ ಬೊಕ್ಕ ಏಳ್ನೆದ ಆಸಕ್ತಿ ಎನ್ಮನೆದ ಭಾವ ಬತ್ತನ ಬೊಕ್ಕ ಈಸಿ ಬೊಕ್ಕ ಪ್ರೇಮ ಅಂಚಂದು ಭಕ್ತಿದ ಉರುಂಬ ಹಂತ ಇದೆ ನಮ್ಮ
ಅರ್ಥಮಂತು ನೋಡು ಅಂಚದ ಬೊಕ್ಕ ಆದೋ ಶ್ರದ್ಧಾ ತಥಾ ಭಜನ ಕ್ರಿಯಾ ಪಂಡ ಶ್ರದ್ಧೆ ಪಂಡೆ ಇಂಚಿನ ನಂಬಿಕೆ ಗೌರವ ಅಭಿವೃದ್ಧಿ ಅಂಚದ ಅಂಡ ಒರೆಗೆ ಶ್ರದ್ಧೆ ದುವೆ ಆಂಡ ನನ್ನೊರಿಯಾಗ ದಾಯಿ ಇಜ್ಜಿ ಒರಿಯಾಗ ಶ್ರದ್ಧೆ ಉಂಡಿತೆ ದೇವಸ್ಥಾನಕ್ಕೆ ಮಾತ್ರ ಎಲ್ಲ ಬರ್ಪೂಜಾರು ಮತ್ತೆ ಏರೆಗೆ ಶ್ರದ್ಧೆ ಉಂಡು ಅಂಚಿನಾಗಲ್ಲಿ ಮಾತ್ರ ದೇವಸ್ಥಾನ ಬರ್ಪನೆ ದಾಯಪಂಡ ಐಕ್ಲ ಸುಕೃತಿ ಬೋಡು ಐಕ್ಲ ಪುಣ್ಯ ಬೋಡು ಎಡ್ಡೆಂದು ಇತ್ತನ ಮಾತ್ರನೇ ಸುಕೃತಿ ಇತ್ತನೇ ಅಕಲ್ ಬರ್ರೆ ಸಾಧ್ಯ ಕೆಲವ್ರು ನಮ್ಮ ತುಪ್ಪ ಕೆಲವು ಟೈಮ್ ಇಂಚಿನ ಟೈಮ್ ಉಂಡು ದೇವರನ್ನ ನೆಟ್ಟು ಅಗಲ್ ಬರ್ಪೇರು ಸುಕೃತಿದ ನೆಟ್ಟು ಬೊಕ್ಕಾಕ್ಲೆ ಭಕ್ತರ್ನ ಕೃಪೆಡ್ ದಾದ ಅಪ್ಪಣಾಕ್ಲೆ ಎಡ್ಡೆ ಭಕ್ತಿಡ್ ಮುಂದುವರಿಪರು ಅಂಚದ ಎಡ್ಡೆ ಕಾರ್ಯಗಳು ಪಂಡ ಸರ್ವೋಚ್ಚ ಸೇವೆ ಸರ್ವೋಚ್ಚ ಗೌರವಗ ಕಾರಣ ಆಪುಂಡು ಸೇವೆ ಬೊಕ್ಕ ಗೌರವ ಸ್ವಾಭಾವಿಕವಾದ ಸಂಬಂಧನ ಹೊಂದುದು ಒರಿಯೇ ತೆರಿಯಂದೆ ದೈವಿಕ ಸೇವೆನ್ ಮನ್ಪೆರೆ ಇಂಚ ಕಾರಣ ಆಪುಂಡು ತುಲೆ ಒರಿಯೇ ತೆರಿಯಂದೇನೆ ದೈವಿಕ ಸೇವೆನ್ ಮನ್ಪೆರೆ ಇಂಚ ಕಾರಣ ಆಪುಂಡು ಪಂಡ ಭಕ್ತೇರ್ನ ಹೃದಯ ಉಪ್ಪುನ ಭಕ್ತಿ ಅಂಚದ ಭಕ್ತೇರ್ನ ಕೃಪೆ ಇಂಚಿನುಂಡು ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಭಕ್ತೇರ್ನ ಕೃಪೆಟ್ ಪಂಡ ಒಂಜಿ ವ್ಯಕ್ತಿ ಭಕ್ತಿಡ್ ಇಂಚ ಪ್ರಗತಿ ಸಾಧಿಸ ನಮ್ಮ ನಾರದ ಮುನಿನ ಕಥೆ ತೆರೆಯೋಣ ನಾರದ್ ಮುನಿ ಇಂಚ ಅತ್ತೆ ಆರೋಂಜಿ ಏರ್ನ ದ್ವಾರಿತೆರ್ ಚಾಕಿರಿ ಮನ್ಪುನ ಓಕೆ ಬೇಟೆಕಾಯಿ ಇಲ್ಲ ಚಾಕಿರಿ ಮನ್ಪುನ ಅರ್ನ ಮಗೆ ಅದು ಪುಟ್ಟದಿತ್ತೆ ಆಂಡಲ ಆ ಚಾತುರ್ಮಾಸ್ಯದ ಟೈಮ್ ಉಡು ಸಾಧು ನಕ್ಲು ಬತ್ತೇರು ಬತ್ತನೇರ್ದಾವರ ಅರೆಗ್ ದಾದಾಂಡ್ ಅರೆಗ್ಲ ಸೇವೆ ಮನ್ಪುನ ಅವಕಾಶ ತಿಕ್ಕನು ಸೇವೆ ಮನ್ಪುನ ಅವಕಾಶ ತಿಕ್ಕದ ಅರ ಸೇವೆಡ್ ತೊಡಗೇರು ಅದೇ ತೊಡಗದ ಬೊಕ್ಕ ಭಕ್ತರ್ನ ಆಶೀರ್ವಾದ ಪಂಡ ಎಲ್ಲಿಯ ಬಾಲ್ಯಾರು ಅಂಚದ ಭಕ್ತರ ಆಶೀರ್ವಾದ ಮನ್ಪಡು ಬಾಲ್ಯ ನಿಕ್ ದೇವರ ಎಡ್ಡೆ ಮನ್ಪಡು ಅಂಚ ಮತ್ತೆ ಆಶೀರ್ವಾದ ಮಂತಾರೆ ಆಶೀರ್ವಾದ ಮಂತನೇ ದಾದ ಇರ್ತುಲೆ ಅವ್ರು ವಾ ಲೆವೆಲ್ಗೆ ಇರ್ತಾರೆ ಅಂಚದ ಭಕ್ತರ್ನ ಕೃಪೆ ಉಂಡತೆ ಅವು ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಭಕ್ತರ್ನ ಕೃಪೆಡ್ ನಮ್ಮ ಭಕ್ತಿಡ್ ಬೇಗ ಪ್ರಗತಿ ಸಾಧಿಸಾರ ನಮ್ಮ ಎತ್ತೋ ಅಂಚಿನ ಭಕ್ತರ್ನ ಉದಾಹರಣೆ ತುಪ್ಪ ಅಂಚದ ಬೊಕ್ಕ ಇಂದು ಸ್ವಾಭಾವಿಕ ರಡ್ಡು ರೀತಿದ ಶ್ರದ್ಧಾ ಉಂಡು ಆದೌ ಶ್ರದ್ಧಾ ನಂಬಿಕೆ ಅಂಚದ ಸ್ವಾಭಾವಿಕ ಉದಾಹರಣೆ ನಾರದೇರ್ನ ಬೊಕ್ಕ ಬಲ ಉತ್ಪಾದಿತ ಪಂಡ ಭಕ್ತೇರ್ನ ಸ್ಟ್ರಾಂಗ್ ಪ್ರಚಾರಡ್ಲ ಭಕ್ತೇರ ಆಪುಂಡ ಈಗ ತುಲೆ ನಮ್ಮ ಧೃತರಾಷ್ಟ್ರನ ಉದಾಹರಣೆ ದಾಯಪಂಡ ಪಂಡ ಧೃತರಾಷ್ಟ್ರಗ್ ವಿದುರ ಮಸ್ತ್ ಪನೊಂತೇರು ಸುಮಾರು ಪಂಡೇರು ಎತ್ತು ಪಂಡಲ ಕೇಂಜರು ಬೊಕ್ಕ ಲಾಸ್ಟ್ ಮಹಾಭಾರತ ಯುದ್ಧ ಟೈಮ್ ಆರ್ ಪೋದು ಬಿಡಿಯರು ಬೊಕ್ಕ ತೀರ್ಥಯಾತ್ರೆ ಮಂತ್ ಬತ್ತದ ಲಾಸ್ಟ್ ಪಂಡ ಆರ್ನ ಅಣ್ಣನ ಉದ್ಧಾರ ಮನ್ಪಡು ಅರೆಂದು ಇತ್ತು ಅಂಚೆ ತೀರ್ಥಯಾತ್ರೆ ಮಂತದ ಪೋದಿತ್ತರು ಪೋದು ರಡ್ಡು ಕಂದ ಭಾಗವತ ಮೈತ್ರೇಯಡ ಕೇಂದ್ರ ಕೂಡ ಬರ್ತಾರೆ ಅಪ್ಪಾಗ ಯುದ್ಧ ಆದ ಉಪ್ಪುಂಡು ಕೌರವರು ಪೂರ ಸೈತ್ ಉಪ್ಪಾರು ಆಂಡಲ ಪಾಂಡವರನೊಟ್ಟಿಗೆ ಉಪ್ಪಿರ್ತಾರೆ ಸರ್ ಅಷ್ಟು ನಾನು ಬೇಗ ಇಂಚಿನ ಪನೋಡು ಪಂಡದು ಸ್ಟ್ರಾಂಗ್ ಅದು ಪನ್ಪೇರು ಅಂಚದ ಆರ್ನ ನೆಡ್ದು ವಿದುರನ ಕೃಪೆಡ್ದು ಧೃತರಾಷ್ಟ್ರ ಉದ್ಧಾರ ಆಪೇರು ಇದೇ ನಮ್ಮ ಅರ್ಥವಂತು ಅಂಚದ ನಂಬಿಕೆ ಪಣ ಆಯ್ನಾತು ಪ್ರಬುದ್ಧವಾನಗ ಅವು ಭಕ್ತನ ಸಂಗನ ದೇತೋನೆರೆ ಕಾರಣ ಆಪುಂಡು ಅಂಚ ನಮ್ಮ ಭಕ್ತರ್ನ ಸಂಗಡ ಉಪ್ಪೋಡು ಪನ್ಪುನ ಇಂಚಿನ ಮಸ್ತ್ ಇಂಪಾರ್ಟೆಂಟ್ ಭಕ್ತರ್ನ ಸಂಗಡ ನಮ್ಮ ಭಕ್ತಿಡ್ ಬೇಗ ಪ್ರಗತಿ ಸಾಧಿಸಾರೆ ಸಾಧ್ಯ ಆಪುಂಡು ಬೊಕ್ಕ ರಡ್ನೆದ ಸಾಧು ಸಂಘ ಅಂಚ ಸಾಮಾನ್ಯವಾದ ಆರಂಭಡ್ ಪರಸ್ಪರ ಒರಿಯನೊರಿಯ ತೂಪೇರು ಓಕೆ ಪ್ರಾಮಾಣಿಕತೆ ತೂದು ತಿಳುವಳಿಕೆ ಬೊಕ್ಕ ಅಭ್ಯಾಸಡೋರಿಯೇ ಕೆಲವು ಪ್ರಶ್ನೆ ಕೇನ್ಬೇರೆ ಕೆಲವು ಡೌಟ್ ಉಪ್ಪುಂಡು ಸಹವಾಸದ ನಂಬಿಕೆ ಬೋಲೆ ಉಂಡು ಓ ಮೇಕ್ಲಿ ಈತು ಖುಷಿ ಉಲ್ಲೇರು ಒರಿಯನ ಖುಷಿ ಟುಪ್ಪುನೆನ್ ತೂದು ಅಂಚದ ಅಕ್ಲು ಪರಸ್ಪರ ಬಲಪಡಿಸವೇರು ಬೊಕ್ಕ ಸ್ಫೂರ್ತಿನ ಕೊರ್ಪೇರು ಭಕ್ತಿ ಮನ್ಪುನಕ್ಲೆ ಸ್ಫೂರ್ತಿ ಕೊರ್ಪೇರು ಗೌರವ ಉದ್ಭವಿಸೋಂಡು ಬೊಕ್ಕ ಸೇವೆದ ಪ್ರಜ್ಞೆ ಅಕ್ಲು ಬೊಲೆ ಉಂಡು ಓಕೆ ಇಂಕ್ಲ ಭಕ್ತೆ ಆವಡು ಭಕ್ತರೇನು ತೂದು ಅಕ್ಲಿಗೆ ಆತ ಆನಂದ ಆಪು ನಂಜದ ಭಕ್ತೆ ನಮ್ಮನ್ನು ಕೆಲವು ಭಕ್ತಿ ಸೇವೆಗೆ ತೊಡಗಿಸ್ತವೆ ನಮ್ಮಡ ಸೇವೆ ಕೊರ್ಪೇರು ನಮ್ಮನ್ನು ಸೇವೆಡೆ ತೊಡಗಿಸವೆ ಅಂಚದ ಈ ಶ್ಲೋಕ ಶ್ರದ್ಧಾ ಬೊಕ್ಕ ಸಾಧು ಸಂಘದ ಹಂತನ ಚಿತ್ರಿಸವನು ಸುಮಾರು ಶ್ಲೋಕ ಉಂಡಿಟ್ಟು
ఒక ಮೂಜಿನೆದ ಭಜನ ಕ್ರಿಯಾ ಭಕ್ತಿದಾಂಗಲೇನ ಅಭ್ಯಾಸ ಮಂತುನ ಅಂಚ ದೊರೆಯ ಪ್ರಾಮಾಣಿಕತೆ ಬೊಕ್ಕ ಸರಳತೆನ ಅವಲಂಬಿಸದೊರೆಯ ಪ್ರಗತಿನ ಹೊಂದುವೆರು ಹೆಚ್ಚಿನ ಸೇವೆಡ್ ತೊಡಗುವೆರು ಅಂಚ ನಮಕ್ ಈ ಜಪ ಮನ್ಪುನ ಪಂಡ ಜಪ ಮನ್ಪೆರೆ ಸ್ಟಾರ್ಟ್ ಮನ್ಪೆರು ಬೊಕ್ಕ ನಿಯಂತ್ರಕ ತತ್ವಲೇನ ಅನುಸರಿಸವೆರಕ್ಲು ಭಜನ ಕ್ರಿಯೆ ಪಂಡ ನಮ್ಮ ರುಟೀನ್ ಪದ್ಮಾಜಿ ಮಾಲೆ ಜಪ ಮನ್ಪುನ ನಾಲ್ ನಿಯಮ ಫಾಲೋ ಮನ್ಪುನ ಶ್ರವಣ ಮನ್ಪುನ ಬೊಕ ಅಧ್ಯಯನ ಮನ್ಪುನ ನುಮತ ಅಂಚದ ಭಜನ ಕ್ರಿಯೆದೋರಿಯ ಭೌತಿಕ ಜೀವನದ ಸ್ವಾತಂತ್ರ್ಯನ ಪ್ರಾಪ್ತಿ ಮನ್ಪೆ ಪಂಡ ಆಗ ಇಟ್ಟು ಹೆಚ್ಚಿನ ರುಚಿ ಬರ್ಪುಂಡು ಭಜನ ಕ್ರಿಯೆ ಅಂಚದ ರುಚಿ ಬತ್ತು ದಾದಾಪುಂಡು ఆయన ಅಭ್ಯಾಸಡ್ ಸ್ಥಿರಾಪೆ ಪಣಂದು ಸರಿಂದ ಆಯ ಗೊತ್ತಾಪುಂಡು ಗೊತ್ತಾದ ಐಟು ఆయన ಹೃದಯ ಶುದ್ಧಿ ಯಾರೇ ಸ್ಟಾರ್ಟ್ ಆಪುಂಡು ಪಣ ಭಜನ ಕ್ರಿಯೆಡ್ದು ಬೊಕ್ಕನೆ ಅನರ್ಥ ನಿವೃತ್ತಿ ಯಾರೇ ಸ್ಟಾರ್ಟ್ ಆಪುಂಡು ಅನರ್ಥ ನಿವೃತ್ತಿ ಆಯರೆ ಸ್ಟಾರ್ಟ್ ಆಪುಣವೆ ಇಂದು ಶೃಣ್ವತಾ ಸ್ವಕಥಾ ಕೃಷ್ಣ ಪುಣ್ಯ ಶ್ರವಣ ಕೀರ್ತನ ಹೃದಯಂತಸ್ಥೋ ಹ್ಯಭದ್ರಾಣಿ ವಿದುನೋತಿ ಸುಹೃತ್ಸತಾಂ ಏನು ಪನ್ಪೇರು ಪಂಡ ಆ ಭಗವಂತ ಶ್ರೀಕೃಷ್ಣ ಪೂರನ ಹೃದಯ ನೆಲೆ ಅದು ಪುನಃ ಪರಮಾತ್ಮ ಅರ ಸತ್ಯನಿಷ್ಠರಾಯನ ಭಕ್ತರಿಗೆ ಉಪಕಾರಿ ಪಂಡ ಇರು ಭಕ್ತಿರ ಪ್ರಾಮಾಣಿಕತೆ ಉಂಡತೆ ಅವು ಮಸ್ತ್ ಇಂಪಾರ್ಟೆಂಟ್ ಅಂಚಿನಕ್ಲೆ ಭಗವಂತನೇ ಹೆಲ್ಪ್ ಮನ್ಪೇರು ಓ ಸರಿ ಓ ತಪ್ಪು ಓ ಸಾಧಿಡ್ ಪೋರ್ಣನಮ ಭಕ್ತಿಡ್ ಪ್ರಗತಿ ಸಾಧಿಸವಳಿ ಓಕೆ ದೇವರ ಹೆಲ್ಪ್ ಮನ್ಪೇರಾಕ್ಲಿ ಅಂಚದ ಆರ್ನ ಸಂದೇಶನ್ ಕೇನರೆ ಆಸೆನು ಬೊಲೆಪಾಂದು ಪುನಃ ಭಕ್ತೇರ್ನ ಮನಸ್ಸಡಿ ಇತ್ತನ ಹೈಕ ಭೋಗಲಲಾಸೆನ್ ದೂರ ಮನ್ಪೇರು ಅಂಚದ ಐನ ಕೇನುನನೆ ಪಠಿಸವನನೆ ಒಂಜಿ ಪುಣ್ಯ ಕಾರ್ಯ ಆದುಂಡು ಅಂಚದ ಈ ಶ್ಲೋಕದ 17ನೇ ಶ್ಲೋಕನ ಭಜನ ಕ್ರಿಯಾ ಹಂತನ ವಿವರಿಸವ್ರ ಐದು ಬೊಕ್ಕ 4ನೇ ಸ್ಥಿತಿ ಪಣ ಅನರ್ಥ ನಿವೃತ್ತಿ ಪಣ ಅನರ್ಥದ ನಿರ್ಮೂಲನೆ ಪಣ ಭಕ್ತಿದ ಸಾದಿಡ್ ಅನಗತ್ಯವಾಯಿನ ಅಡೆತಡೆ ಪಣ ಬರ್ಪುಂಡು ಅಂಚದು ನೆಟ್ ತೀರ್ಥ ಪನ್ನಂಚನೆ ಪಂಡ ದುಷ್ಕೃತೋತ್ತ ಸುಕೃತೋತ್ತ ಅಪರಾಧೋತ್ತ ಬೊಕ್ಕ ಭಕ್ತಿಯುತ್ತ ಪಂಡ ದುಂಬುದ ಪಾಪ ಕರ್ಮಲೆಡ್ದು ಉದ್ಭವಿಸವನು ಬೊಕ್ಕ ಧಾರ್ಮಿಕ ಕ್ರಿಯೆಲೆಡ್ದು ಆನಂದಗೋಸ್ಕರ ಆಸೆ ಬೊಕ್ಕ ಅಪರಾಧಲೇನ ಉದ್ಭವಿಸವನು ಪಂಡ ಅಪರಾಧ ಮಂತಲ್ನ ನಮ್ಮ ಭಕ್ತಿಡ್ ತೀರ್ತು ಬರು ಅಜನ ಮಸ್ತ್ ಕೇರ್ಫುಲ್ ಆದ್ಬಿಡು ಪಂಡ ಅಪರಾಧ ಆವಂದ ಲೆಕ್ಕ ಓಕೆ ಅಪರಾಧ ಆವಂದ ಲೆಕ್ಕ ನಮ್ಮ ಭಕ್ತಿಡಿಂದ ನಮಗ್ ಬೇಗ ಭಕ್ತಿಡ್ ಪ್ರಗತಿ ಆಪುಡು ಅಪರಾಧ ಆಂಡ ತುಲೆ ದಾದಾಪುಂಡು ಕೇನು ನೆಟ್ಟು ಓದು ನೆಟ್ಟು ಜಪ್ಪ ಮನ್ಪು ನೆಟ್ಟು ರುಚಿ ಕಮ್ಮಿ ಹಾಪು ಐಕ್ ಅಪರಾಧ ಆಂಡ ಅಂಚಾಪು ಅಂಜದ ಅಪರಾಧ ಆವಂದ ಲೆಕ್ಕ ಪಂಡ ಏರು ಪಂಡ ಇತ ಕನಿಷ್ಠಾಧಿಕಾರಿಗೂ ಮತ್ತೆ ದಾಲ ಗೊತ್ತಾಪುಜಿ ಅಣ್ಣ ಮಧ್ಯಮಾಧಿಕಾರಿಗೆ ಗೊತ್ತು ಪಂಡ ಏರ್ನೊಟ್ಟಿಗೆ ಎಂಚ ಆಕ್ಟ್ ಮನ್ಪೋಡು ಪಂಡ ಎಂಚ ನಡಪೋಡು ಪಂಡ ಒಂಜಿ ಭಕ್ತಿಡ್ ಮಿತ್ತದ ಸ್ತರಟ್ ಉಪ್ಪುನ ಕ್ಲಿಯರು ತೀರ್ಥದ ಸ್ತರಟ್ ಉಪ್ಪುನ ಕ್ಲಿಯರು ಲೆವೆಲ್ಡ್ ಉಪ್ಪುನ ಕ್ಲಿಯರು ಪಂಡ ಅಕಳೆ ಪುರ ಅಕ್ಲು ಪಂಡ ತುಲೇರು ಭಗವಂತನ ಭಕ್ತರು ಉಳ್ಳೇಡು ಅಕ್ಲ ಪ್ರೇಮ ಸಂಬಂಧನ ಸ್ಥಾಪನೆ ಮನ್ಪೇರು ಬೊಕ್ಕ ಏರೆ ಗೊತ್ತುಜ್ಜಿ ಅಕ್ಲಿಗೆ ಪಂಡದ್ ಕೊರ್ಪೇರು ಬೊಕ್ಕ ಏರ್ ದ್ವೇಷ ಮನ್ಪೇರು ಅಕಳ ದೂರ ಉಪ್ಪೇರ್ನು ಮಧ್ಯಮಾಧಿಕಾರಿ ಮನ್ಪೇರು ಅಂಚದ ಈ ಸಂಪತ್ ಸ್ಥಾನ ಖ್ಯಾತಿ ಪಂಡದ ಭಕ್ತಿರ್ದು ಉದ್ಭವಿಸವನ ಹೃದಯಡ್ ಆವರಿಸವನು ಕೆಲವು ಅಂಚ ನಮ್ಮ ಅಪರಾಧ ಬಾಕಿ ಅಂಚಿನ ಕಾರ್ಯಲೇನ್ ಮಂತನ ನಮ್ಮ ಭಕ್ತಿ ನಮ್ಮ ರುಚಿ ಕಮ್ಮಿ ಆಪ ಅಂಚದ ಅನರ್ಥ ನಿವೃತ್ತಿ ಅವು ಆತ ಸುಲಭ ಇಚ್ಚು ಐಕ್ ಮಸ್ತ್ ಟೈಮ್ ತಾಗು ತುಲೆ ಮಾತೆರ್ಲ ಶ್ರದ್ಧಾ ಸಾಧು ಸಂಘ ಭಜನ ಕ್ರಿಯೆ ಮುಟ್ಟ ಫಾಸ್ಟ್ ಬರ್ಪೇರು ಅಣ್ಣ ಅನರ್ಥ ನಿವೃತ್ತಿ ಯಾರೇ ಟೈಮ್ ಗೆತ್ತೋಣ ನಮ್ಮ ಶುದ್ಧೀಕರಣ ಪಂಡ ನಮ್ಮ ಇತ್ತನ ಪೂರ ದುರ್ಗುಣ ಮತ ಪೋದು ಬೊಕ್ಕನೆ ನಮಕ್ ನಿಷ್ಠ ಬರ್ಪುನೆ ದೇವೇಡ ಪಂಡ ಅಂಚಿನ ಒಂಜಿ ಫೇತ್ ಬರ್ಪುನೆ ಅಂಚದ ಸುಮಾರು ವಿಧದ ಅನರ್ಥ ಉಂಡು ಅಂಚದು ನೆಟ್ ಸುಮಾರು ಉಂಡು ಅಂಚದ ನಮ್ಮ ಇನ್ನು ಪೂರ ಕ್ಲಿಯರ್ ಇಜ್ಜಿತ್ತೆ ದಾಯಪಂಡ ನಮ್ಮ ಇಂಜಿ ಓವರ್ ವ್ಯೂ ಟೈಪುಡು ನಮ್ಮ ತೂಪನೆ ಕ್ಲಾಸ್ ಅಂಚದ ಅಪರಾಧ ಅಂಚದ ಅಪರಾಧದ ನಮ್ಮ ಬಿಡುಗಡೆ ಅವರು
ಅಪರಾಧ ಮನ್ಪುನೆಡ್ದು ನಮ್ಮ ಮಸ್ತ್ ಪಣ ಅಪರಾಧ ನಮ್ಮ ಭಕ್ತಿನೇ ನಾಶ ಮನ್ಪುನು ಪಣ ಒಂಜಿ ಪೂತ ತೋಟಗ ಮದ ಬತ್ತನ ಆನೆ ಪೊಗ್ಗು ಲೆಕ್ಕ ಪಣ ನಮ್ಮ ಭಕ್ತಿದ ತೋಟನೇ ಅವು ಹಾಲು ಮಂತು ಬಿಡ್ಪುನು ಅಂಚದ ಐಕೋಸ್ಕರ ನಮ್ಮ ದೇವರನ ಬಗ್ಗೆ ಗಡಿ ಗಡಿ ಕೇನೋಡು ಬೊಕ ಜಪ ಮನ್ಪೊಡು ಅಂಚದ ಮನ್ಪುನ ಹಿಡ್ದು ನಮಕ್ ದೇವಡ ಪ್ರೀತಿ ಬರ್ಪುನು ಅಂಚದ ಬೊಕ್ಕ ಪವಿತ್ರವಾಯಿನ ತೀರ್ಥಲೆಡ್ ಸೇವೆ ಸಲ್ಲಿಸೋನ ಪೂರಾ ಪರಿಪೂರ್ಣತೆಲೆ ಪಡೆಯುವಲ್ಲಿ ಬೊಕ ಭಗವಂತನ ಪ್ರಸಾದ ದಾದ ಮನ್ಪುಣು ಇಂದ್ರಿಯ ತೃಪ್ತಿದ ಆಶೆನ ನಾಶ ಮನ್ಪುಣು ಆಂಡ ದಾಯೆ ನಮ್ಮ ಹೃದಯ ಪರಿವರ್ತನೆ ಅಪ ಜೀತಿ ಇತ್ತಲ್ಲ ದಾಯ ಪಂಡ ಐಕ್ ಕಾರಣ ಪಂಡ ಅಪರಾಧ ಅಂಚದ ಅಪರಾಧದ ನಮ್ಮ ಮಸ್ತ್ ಕೇರ್ಫುಲ್ ಆಗೋದು ಪುಡ ಅಪರಾಧ ಇಜ್ಜಿ ನಮ್ಮ ಬೇಗ ಭಕ್ತಿ ದುಂಬು ಪಾರ ಅಂಚದ ನಿಷ್ಠೆದ ಸ್ತರಣ ಎತ್ತಿರೆ ಐನ ನಿರಂತರ ಅಡೆತಡಲು ಉಂಟು ತುಲವು ಲಯ ಪಂಡ ನಿದ್ರೆ ಪಂಡ ಹೆಚ್ಚಾವೊಂದುಪ್ಪುನ ಕ್ರಮಟ್ ಕೀರ್ತನ ಶ್ರವಣ ಸ್ಮರಣ ಜಪದ ಟೈಮ್ ನಮಕ್ ದಾದಾಪುಂಡು ನಿದ್ರೆ ಬರ್ಪುಂಡತೆ ಅಂಚಂದು ನಿದ್ರೆ ಒಯ್ಯು ತಮೋಗುಣದ ಲಕ್ಷಣ ಬೊಕ್ಕ ವಿಕ್ಷೇಪ ವ್ಯಾಕುಲತೆ ಜಪಟ್ ಗಾಸಿಪ್ ಮನ್ಪುನಂಚೆನೆ ಪ್ರಾಪಂಚಿತ ಪಂಡ ನಮಕ್ ಪಾತೆರುಂಡ ಅಂಚ ಜಪ ಮನ್ಪುನಾಗ ನಮ್ಮ ಪಾತೆರೆ ಬಲ್ಲಿ ಜಪ ಮನ್ಪುನಾಗ ಐಟೆ ಉಪ್ಪುಡು ಪಾತೆರುಂಡ ಬೇತೆ ಒಂಜಿ ಮಾಲೆ ಮಂತದು ಉಂತಾದು ಪಾತೆರು ಇಡೆಟ್ ಪಾತೆರ ಒಂದು ಅವು ಜಪ ಮನ್ಪುನ ಮತ ಅಂಚ ಮನ್ಪೆರ ಬಲ್ಲಿ ಪಂಡ ಇಟ್ಟು ಪತ್ತ ಅಪರಾಧ ಉಂಡು ದಶ ಅಪರಾಧ ನೈಟ್ ಪನ್ಪೆರ್ ಇಂಚ ಪಂಡ ಅಪರಾಧ ಆವಂದ ಲೆಕ್ಕ ನಮ್ಮಂದು ಬೊಕ್ಕ ಅಪ್ರತಿಪತ್ತಿ ಪಂಡ ಆಧ್ಯಾತ್ಮಿಕ ವಿಷಯದ ಆಸಕ್ತಿ ಇಜ್ಜಿ ಲಯ ಬೊಕ್ಕ ವಿಕ್ಷೇಪ ಅನುಪಸ್ಥಿತಿ ಇಡ್ಲ ಅಂಚದ ನಮ್ಮ ಆಧ್ಯಾತ್ಮಿಕ ವಿಷಯದ ಆಸಕ್ತಿ ತೋಜಾಡ್ ದೇವರನ ಬಗ್ಗೆ ಕೇನು ಬೊಕ್ಕ ಕಷಾಯ ಪಂಡ ಬುರ್ಚಂದನ ಅಭ್ಯಾಸಡ್ ಒಲವು ಕೋಪ ದುರಾಸೆ ಅಹಂಕಾರ ಇದೇನು ಮತ ಬಿಡೋಡು ಅಂಚದ ಬೊಕ್ಕ ರಸಸ್ವಾದ ಪಂಡ ಇಂದ್ರಿಯ ಅಮಿಷಲೆಡ್ದು ಕೀರ್ತನ ಬೊಕ್ಕ ಸೇವೆಡ್ ಮನಸ್ಸನ್ನು ಪಂಡ ಹೀರೋಣೆರೆ ಅಸಮರ್ಥತೆ ಪಂಡ ನಮ್ಮ ಒವ್ವೇ ಮನ್ಪುನಲ ಎಡ್ಡೆ ಇಂಟ್ರೆಸ್ಟೆಡ್ ಮನ್ಪೊಡಿಗೆ ರೂಪಗೋಸ್ವಾಮಿ ಪನ್ಪೇರು ಉತ್ಸಾಹ ನಿಶ್ಚಯ ಭಕ್ತಿಡ್ ಮಿತ್ತು ಬರ್ರೆ ನಾವು ಉತ್ಸಾಹ ನಿಶ್ಚಯ ಧೈರ್ಯಡ್ ಮನ್ಪೊಡು ಓಕೆ ಇಂಕ ಭಗವಂತ ಆಶೀರ್ವಾದ ಮನ್ಪೇರು ಯಾನ್ ಎಡ್ಡೆ ಉತ್ಸಾಹಡ್ ಭಕ್ತಿ ಮನ್ಪೇನ್ ಅಂಚ ಮನ್ಪೊಡು ಅಂಚ ನಿಷ್ಠದ ಸ್ಥಿರ ನಿರ್ಣಯನ ಮುಲ್ಪ ಏತನೇ ಶ್ಲೋಕ 15ನೇ ಶ್ಲೋಕಡ್ ಪಂತೇರು ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕಿ ಅಂಚದ ಭಾಗವತ ಪ್ರವಚನನ ನಿತ್ಯಲ ಶ್ರವಣ ಮನ್ಪುನೆರ್ದು ಬೊಕ್ಕ ಶುದ್ಧ ಭಕ್ತರಿಗೆ ಸೇವೆ ಸಲ್ಲಿಸವನೆರ್ದು ಹೃದಯಡ್ ಉಪ್ಪುನ ಪೂರ ತೊಂದರೆ ಪಂಡ ಅನರ್ಥಸ ಮಸ್ತ್ ನಾಶ ಆಪುಣ ಆಯ್ನಾತ್ ಆಲ್ಮೋಸ್ಟ್ ಪೋಪುಣ್ ಅಂಚದ್ ಬಹುತೇಕ ಅಂತ ಪನ್ಪೇರು ಆಲ್ಮೋಸ್ಟ್ ಪೋಪುಣ್ಗೆ ಬೊಕ್ಕ ದಿವ್ಯ ಗೀತೆಲು ಪುಗರುಣ ಪರಮ ಪುರುಷನ ಪ್ರೇಮಮಯ ಸೇವೆಡ್ ಅಂಚಂಚಲವಾತ್ ಸ್ಥಾಪಿತ ಆಪುಣ ಅಂಚದ್ ಈ ಶ್ಲೋಕ ಎಂಚಿನೊಂಡು ನಿಷ್ಠೆದ ಹಂತನ ನಮಕ್ ತೆರಿಪಾವಣು ಬೊಕ್ಕ ಅಂಚ ನಿಷ್ಠೆಡ್ ಸುಮಾರು ಲೆವೆಲ್ ಉಂಡು ಪಂಡ ನಮ್ಮ ಹೃದಯಡ್ ಅಚಂಚಲವಾಯಿನ ಪ್ರೇಮಮಯ ಸೇವೆ ಸ್ಥಿರ ಆ ಒಂದು ಇತ್ತನೆ ಅಂಚನೆ ರಜೋಗುಣ ಬೊಕ್ಕ ತಮೋಗುಣತ ಸಹಜ ಪರಿಣಾಮಲ ಆಯ್ನ ಪಂಡ ಈ ಕಾಮ ಕ್ರೋಧ ಲೋಭ ಇಂಚಿನವು ಹೃದಯದ ಮಾಯಾಪುಣಿ ಕಾಮ ಲೋಭ ದಯಶ್ಚಯೇ ಅಪಗ ಭಕ್ತೆ ಸತ್ವಗುಣಟ್ ನೆಲೆ ಆಪೆ ಸಂಪೂರ್ಣ ಸಂತೋಷ ಆಪೆ ಪಂಡ ನಿಷ್ಠೆದ ಅಂತನೇ ವಿವರಿಸೋಣ ಬೊಕ್ಕ ರುಚಿ ಅಂಚದ ಒರಿಯ ಶ್ರವಣ ಬೊಕ್ಕ ಜಪಟ್ ನಿರಂತರವಾಯಿನ ಅಭಿರುಚಿನ ಬಲೆಪಾವನ ಸ್ಥಿರ ಕಾರ್ಯಕ್ಷಮತೆ ಆಯಾಸಗ ಕಾರಣ ಪೂಜಿ ಬೊಕ್ಕ ಅವಿದ್ಯದ ಕಾಮಾಲೆ ಗುಣಮುಖವಾದುಂಡು ಬೊಕ್ಕ ಅಕಲ ದುಂಬುದ ಆಲೋಚನೆ ಪಾತೆರ ಬೊಕ್ಕ ಕಾರ್ಯೋಲು ಬೊಕ್ಕ ಅಭ್ಯಾಸಲೆಗೋಸ್ಕರ ಆಯನ ಹೃದಯ ಪಶ್ಚಾತ್ತಾಪ ಮನ್ಪುಂಡು ಅಂಚದು ಪಂಡ ರುಚಿಟ್ ಪಂಡ ದೇವರನ ವಿಷಯಡ್ ಆಯ್ಗ ಆಸಕ್ತಿ ಬರ್ಪುಂಡು ನನಲ ಕೇನೋಡು ನನಲ ತೆರಿಯೋಡು ಅಂಚದ ಈ ರುಚಿ ನಮ್ಮ ಬೊಲೆಪಾವಡು ಭೌತಿಕ ಸಂದರ್ಭಲೆಡ್ದ ಅವರ ಭಕ್ತಿ ಸೇವೆ ಮನ್ಪೆರೆ ಸಾಧ್ಯ ಆಯ್ಜಿಂದ ಅಕ್ಲು ವಿಷಾದಿಸವೆ ಪಂಡ ಅಕ್ಲಿಗೆ ಪಂಡ ಆ ರುಚಿತ ಲೆವೆಲ್ಡ್ ಬಂದಾಗ ಅಕ್ಲಿಗೆ ಗೊತ್ತಾಪುಂಡು ಪಂಡ ಅಕ್ಲಿಗೆ ಪಂಡ ಆಸೆ ಪಂಡ ಕೇನೋಡು ಜಪ ಮನ್ಪೊಡು ಅಧ್ಯಯನ ಮನ್ಪೊಡು ಪಂಡ ಭಕ್ತಿದ ಚಟುವಟಿಕೆ ರುಚಿ ಬರ್ಪುಂಡು
బొక్క ఆసక్తి పండ భజన మన్పున తీవ్రమైన పండ రుచి పంಡ ఆసక్తి బొక్కల భగవంತನ ಮಿತ್ ಈತ ಆಸಕ್ತಿ ರಾಪೇರ ಪಂಡ ಅಕ್ಲೆಗ ಐನ್ ಬುರ್ದು ಉಪ್ಪೇರ್ನೆ ಅಪ್ಪುಜಿ ಪಂಡ ಅಕ್ಲೆ ಕೃಷ್ಣ ಒರಿಯ ಭಕ್ತಿ ಸೇವೆದ ವಸ್ತು ಆಪೇರು ಭಕ್ತಿ ಆತು ಪಂಡ ರುಚಿ ಮುಖ್ಯವಾದ ಭಜನ ಭಕ್ತಿ ಅಭ್ಯಾಸನ ಐತ ವಿಷಯವಾದ ಹೊಂದುದಿತ್ತನ ಆಸಕ್ತಿ ಮುಖ್ಯವಾದ ಭಜನೆದ ವಸ್ತು ಆಯ್ನ ಭಗವಂತನ ಆರ್ನ ವಿಷಯವಾದ ಹೊಂದುದುಂಡು ಇತನೆಕ್ ಒಂಜಿ ಎಡ್ಡೆ ಎಕ್ಸಾಂಪಲ್ ತುಲೆ ಭಜನಾನಂದಿನ್ ಪನ್ಪೇರು ನಮ್ಮ ಪ್ರಭುಪಾದ್ನ ಗುರುನ ಗುರು ತುಲೆ ಯಾರು ಪಂಡ ಭಕ್ತಿದ ವಾ ಲೆವೆಲ್ ಇತ್ತೇರು ಪಂಡ ಗೌರ್ ಕಿಶೋರ್ ದಾಸ್ ಬಾಬಾಜಿ ಪಂಡ ಯಾಪ್ಪಲ ನಿರಂತರವಾದ ಪಂಡ ದೇವೇರ್ನ ನೆಟ್ಟೆ ನಾಮ ಜಪ ಮನ್ಪುನೆಟ್ಟೆ ಅರೆಗ ಆಸಕ್ತಿ ಪಂಡ ಆ ಲೆವೆಲ್ ಪಂಡ ಆಸಕ್ತಿ ಆತ್ತು ನೆಟ್ಟು ನುವಾದೊಪ್ಪೇರು ಪಂಡ ಒವೇ ನೆಟ್ಲ ಪಂಡ ಜಿಂಜ ಜನಕ್ಕಲು ಕೂಡನ ಜಾಗೆಡಕ್ಲ ವಾಸ ಮನ್ಪುಜೇರು ಓಕೆ ಭಕ್ತಿನ ಬುರ್ದು ಉಪ್ಪುನ್ನೆ ಇಜ್ಜೆ ರುಚಿತ ಬಾಂಧವ್ಯದ ಅಪಕ್ವ ಹಂತ ಆದುಂಡು ಅಂಡ ಆಸಕ್ತಿ ಪ್ರಬುದ್ಧ ಹಂತ ನೆಕ್ಸ್ಟ್ ಭಗವಂತನ ಮನಸ್ಸನ್ನು ತೊಡಗಿಸೋನರೆ ಒವೇ ಉದ್ದೇಶಪೂರ್ವಕವಾಯಿನ ಪ್ರಯತ್ನದ ಅಗತ್ಯ ಇಜ್ಜಿ ಅಂಚದ ಐದು ಬೊಕ್ಕ ಏವಂ ಪ್ರಸನ್ನ ಮನಸೋ ಭಗವದ್ಭಕ್ತಿ ಯೋಗತಃ ಭಗವತ್ ತತ್ವ ವಿಜ್ಞಾನ ಮುಕ್ತ ಸಂಗಸ್ಯ ಜಾಯತೆ ಅಕಲ ಮನಸ್ಸು ಪ್ರಸನ್ನ ಆಪುಂಡು ಭಕ್ತಿಡ್ ಅಪಗ ಅಕಲಿಗೆ ಭಗವಂತನ ವಿಷಯ ಅರ್ಥ ಆಪುಂಡು ಬಣ್ಣ ಇಂಚೆ ಶುದ್ಧ ಸುಸ್ಥಿತಿಡ್ ಉಪ್ಪುನಾಗ ಪೂರಾ ಹೈಕ ಸಂಗಡ್ದು ಮುಕ್ತಾಯನ ಹಂತಡ್ ಭಕ್ತಿ ಸೇವೆದ ಸಂಪರ್ಕಡ್ ಚೈತನ್ಯ ಪೂರ್ಣವಾಯಿನ ಮನಸ್ಸಿತ್ತನಾಯ್ ಪರಮ ಪುರುಷನ ತತ್ವ ವಿಜ್ಞಾನನ ಪ್ರಾಪ್ತಿ ಮನ್ಪಾಯಗ ಭಕ್ತಿದ ಪೂರ ವಿಜ್ಞಾನ ಅರ್ಥ ಆಯ್ರೆ ಸ್ಟಾರ್ಟ್ ಆಪುಂಡು ಆಸಕ್ತಿ ಸಾಧಿಸನಗ ಆ ರತಿ ಇಜಿನ ಭಾವ ಅಂದ್ ಪಂಡದ ಐನ್ ಲೆಪ್ಪೇರು ಅಜದ್ ಭಕ್ತೆ ರಸಲೇನು ಅನುಸರಿಸವನಿಡ್ ಭಗವಂತನೊಟ್ಟಿಗೆ ಆನಂದಿಸವೆ ಪಂಡ ಭಗವಂತನೊಟ್ಟಿಗೆ ಅಂಚಿನ ಆನಂದ ಸಂಬಂಧನ ಆಯ್ ಸ್ಥಾಪನೆ ಮನ್ಪೆ ಅಂಜದು ಮುಲ್ಪ ಶಾಂತ ದಾಸ್ಯ ಸಾಕ್ಯ ವಾತ್ಸಲ್ಯ ಮಾಧುರ್ಯ ಪಂಡ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪನ ಐನಿಸ್ತಾರ ಬೊಕ್ಕ ಲಾಸ್ಟ್ದ ಪ್ರೇಮ ಕೃಷ್ಣನ ಮಿತ್ ಶುದ್ಧ ಪ್ರೇಮ ಅಂಚದ ಅದ್ಭುತವಾದ ನುವಾ ಒಂದು ಪುನಃ ಭಾವ ಪೂ ಪಣ ಅವು ಫಲ ಪಣ ಭಕ್ತಿ ಪನ್ಪನ ಬೀಜ ಅವು ಲಾಸ್ಟಿಗೆ ಫಲ ಕೊರ್ಪುಂಡುಲೆ ಪೂ ಆದ ಫಲ ಬರ್ಪುಂಡು ಅವಕ್ಕೆ ಪ್ರೇಮ ಅಂತ ಪನ್ಪೇರು ಅಂಚದ ಈ ದುಂಬು ಭಕ್ತರ್ನ ಅಸಂಖ್ಯಾತ ಭಾವನೆಲು ದೇಹ ಕುಟುಂಬ ಸಂಬಂಧದ ಇಲ್ಲ ಬೊಕ ಸಂಪತ್ತು ಬಾಂಧವ್ಯದ ಪಡಿ ಬಲ್ಲ ಬಿಗಿಯಾದ ಬಂಧಿಸಲ್ಪಡ್ನ ಪೂರ ಪೋದು ಭಗವಂತನೊಟ್ಟಿಗೆ ಹಾಕಲ ಅಂಚಿನ ಸಂಬಂಧ ಭಗವಂತನ ಶುದ್ಧ ಪ್ರೇಮ ಪ್ರಾಪ್ತಿ ಬಾಕಿ ಪೂ ಒವ್ವೇ ಎಂದು ಪೂಜೆ ದೇವೇರ್ನಂದು ಬೋಡು ಅಂದು ಪುರ ಆ ಲೆವೆಲ್ನ ಪನ್ಪೇರು ಪಂಡ ಫುಲ್ ಆರ ವಿವರಿಸವನ್ ಪೋಪನೆ ಸೂತಗೋಸ್ಕರ ಭಕ್ತಿದ ಲೆವೆಲ್ ಬಣ್ಣ ಅಕ್ಲಿಗೆ ಅಟ್ಯಾಚ್ಮೆಂಟ್ ಪೋಪಣಿಗೆ ಪ್ರೇಮಡ್ ಒವ್ವೇ ಅಟ್ಯಾಚ್ಮೆಂಟ್ ಪೂಜೆ ಭಿದ್ಯತೆ ಹೃದಯ ಗ್ರಂಥಿ ಚಿಂಧ್ಯಂತೆ ಸರ್ವ ಸಂಶಯ ಕ್ಷಿಯಂತೆ ಚಾಸ್ಯ ಕರ್ಮಾಣಿ ದೃಷ್ಟ ಏವಾತ್ಮನೀಶ್ವರಿಂಚ ತಂಡ ಪರಮಾತ್ಮನ ಸ್ವಾಮಿಯಾದ ತೂನಗ ಹೃದಯದ ಗಂಟು ಪೂರ ಭೇದಿಸವನು ಪೂರಾ ಸಂಶಯ ಎಲ್ಲ ಚೂರು ಚೂರು ಆಪುಣಿಗೆ ಕಾಮ್ಯ ಕರ್ಮದ ಸಂಕೋಲೆಲ್ಲ ತುಂಡಾದ ಬೋರು ಅಂಚದ ವಿಶ್ವನಾಥ ಚಕ್ರವರ್ತಿ ಠಾಕೂರು 14 ಹಂತ ಪನ್ಪೇರು ಭಕ್ತರ್ನ ಕರುಣೆ ಭಕ್ತರಿಗೆ ಸೇವೆ ಶ್ರದ್ಧೆ ಗುರುಗು ಶರಣಾಪುನ ಪೂಜದ ಬಯಕೆ ಇಜಿನ ಶ್ರವಣ ಭಕ್ತಿ ಅನರ್ಥದ ನಿವೃತ್ತಿ ಏಳ್ನೇದ ಎನ್ಮನೆದ ನಿಷ್ಠ ಒರ್ಮನೆದ ರುಚಿ 10ನೇದ ಆಸಕ್ತಿ 11ನೇದ ರತಿ 12ನೇದ ಪ್ರೇಮ 13 ಭಗವಂತನ ದರ್ಶನ ಬೊಕ್ಕ 14 ಭಗವಂತನ ಮಾಧುರ್ಯನ ಅನುಭವಿಸನ ಅಂಜದ ಕೃಷ್ಣ ಪ್ರಜ್ಞೆ ಮಿಂಚ ಪ್ರಗತಿ ಸಾಧಿಸವಡು ಪಂಡ ಇದೆಂತುಲೆ ನಮಕ್ ಚೈತನ್ಯ ಮಹಾಪ್ರಭು ವೈಟ್ ಪಂತೆರ ಶಿಕ್ಷಾಷ್ಟಕ ಮಡ್ಲ ಇದೇನು ಪನ್ಪೆರ್ ವರ್ಣನೆ ಮಂದಿರ ಚೇತೋ ದರ್ಪಣ ಮಾರ್ಜನಂ ಫುಲ್ಲು ಶಿಕ್ಷಾಷ್ಟಕ ಮುಂಡತೆ ಫುಲ್ಲು
ಶ್ರದ್ಧಾ ಸಾಧು ಸಂಘ ಭಜನ ಕ್ರಿಯೆ ಅನರ್ಥ ನಿವೃತ್ತಿ ನಿಷ್ಠ ರುಚಿ ಆಸಕ್ತಿ ಭಾವ ಪ್ರೇಮ ಅಂಚ ಲಾಸ್ಟ್ದ ಶ್ಲೋಕ ಉಂಡು ಲಾಸ್ಟ್ ಮೂಜಿ ಅವು ಭಾವ ಬೊಕ್ಕ ಪ್ರೇಮದ ಬಗ್ಗೆನೇ ಪನ್ಪುನೆ ಐನಂದ ತನುಜ ಬೊಕ್ಕ ನಯನಂ ಗಲದ ಶ್ರುದಾರ ಯುಗಾಯಿತಂ ಅವು ಪೂರ ಪ್ರೇಮದ ಇದನ್ನು ನಮಗೆ ತೆರಿತು ಅಂಚ ಶಿಷ್ಟಾಶ್ರಮಡ್ಲ ಚೈತನ್ಯ ಮಹಾಪ್ರಭು ನಮಕಿದೇನ ವರ್ಣನೆ ಮಂದಿರ ಅಂಚಂದು ಭಕ್ತಿದ ಆ ಲೆವೆಲ್ ಶ್ರದ್ಧಾ ಸಾಧು ಸಂಘ ಭಜನ ಕ್ರಿಯಾ ಅನರ್ಥ ನಿವೃತ್ತಿ ನಿಷ್ಠ ರುಚಿ ಆಸಕ್ತಿ ಭಾವ ಪ್ರೇಮ ಅಂಚದ್ ಬೊಕ್ಕ 23-24 ಕೃಷ್ಣ ಆರ್ನ ಬೇತೆ ಬೇತೆ ವಿಸ್ತರಣೆ ಸಂಬಂಧ ಆರಾಣದ ಪ್ರಮುಖ ಆರಾಧನೆಯ ಪ್ರಮುಖ ವಸ್ತುವಾದುಲೆ ಬ್ರಹ್ಮ ಶಿವ ಇಜಿನ ಬಾಕಿದ ದೇವತೆನಕ್ಲ ಆರಾಧನೆ ಇರ್ದಿಲ್ಲ ವಿಷ್ಣುನ ಆರಾಧನೆ ಶ್ರೇಷ್ಠ ಅನ್ಮಲ್ಪ ಪನ್ಪೇರು ಸೂತಗೋಸ್ವಾಮಿ ಸ್ಪಷ್ಟವಾದ ಪನ್ಪೇರು ಈ ಭಾಗವತದ 2ನೇ ಅಧ್ಯಾಯ ಭಗವಾನ್ ವಾಸುದೇವ ಪುರಾ ಪ್ರಕ್ರಿಯೆದ ಸಾರ ವಾಸುದೇವ ಪರ ವೇದ ಅದೇ ವಾಸುದೇವ ಪರ ಗತಿ ಅವು ನಮತುಯ ಪಡ ಪೂರೆತ್ತಲ ಅಂತಿಮ ಗುರಿ ಗತಿ ಧರ್ಮ ತಪ ಜ್ಞಾನ ಕ್ರಿಯಾ ಯೋಗ ಮುಖ ವೇದ ಪೂರಲ ತಲ ಗೋಲೇರು ಭಗವಂತ ಐನ್ ಮುಲ್ಪ ಪನ್ಪೇರು ಬೊಕ್ಕ ಋಷಿ ನಕ್ಲ ಆಜಿ ಪ್ರಶ್ನೆಡ್ ಮೂಜಿ ಬೊಕ್ಕ 4ನೇ ಪ್ರಶ್ನೆ ಕೃಷ್ಣ ವಾಸುದೇವನ ಮಗೆ ದಾಯ ಅವತಾರ ಮಂತು ಬತ್ತೇರು ಬೊಕ್ಕ ಭೌತಿಕ ಜಗತ್ತಿನ ಸೃಷ್ಟಿ ಮಂತನ ವಿಷಯ ಕೆಲಸ ಮಂತ್ರ ಅಂಜದ 4 ಶ್ಲೋಕಡು 4ನೇ ಪ್ರಶ್ನೆಗೆ ಉತ್ತರ ಪನ್ಪೇರು ಅಂಜದ್ ತುಲೆ ಮುಲ್ಪೊಂಜಿ ವಿಷಯ ಉಂಡು ಅರ್ಥ ಮಂತೋನೆರೆ ಇತ್ತೆ ಮೂಜಿನೇ ಪ್ರಶ್ನೆ ಕೃಷ್ಣ ವಾಸುದೇವನ ಮಗೆ ದಾಯ ಅವತಾರ ಮಂತು ಬತ್ತೇರು ಪನ್ಪುನೆಕ್ ದುಂಬೊಂಜಿ ಪ್ರಶ್ನೆ ಅವು ಫಸ್ಟ್ ಪ್ರಶ್ನೆ ಮೂಜಿನ ಪ್ರಶ್ನೆ ಆಂಡಲ 4ನೇ ಪ್ರಶ್ನೆಗೆ ಫಸ್ಟ್ ದಾಯ ಉತ್ತರ ಮನ್ಪೇರು ಪಂಡ ಪೂರೆಲ್ಲ ಬತ್ತನೆ ಇಂಚ ಸೃಷ್ಟಿಯೇನೆ ಐಕ್ ಇದೇನು ಫಸ್ಟ್ ಪನ್ಪೇರು ತುಲೆ ಲೀಲಾವತಾರದ ಇದೇನ್ ಪನ್ಪುನೆಕ್ ದುಂಬುಲ ಪುರುಷ ಅವತಾರದ ಇದೇನ್ ಪನ್ಪೇರು ಪಂಡ 4 ಉತ್ತರ ಮುಲ್ಪ ಅಂಚದ ಪ್ರಶ್ನೆ 4 ಉತ್ತರ ಇಂಚಿನ ಪಂಡ ಕೃಷ್ಣ ಮೂಜಿ ಪುರುಷಾವತಾರಡ್ ಈ ಭೌತಿಕ ಜಗತ್ತನ್ನು ಸೃಷ್ಟಿ ಮನ್ಪೇರು ಮಹಾವಿಷ್ಣು ಅದೇ ಕಾರಣೋದಕ ಶಾಯಿ ವಿಷ್ಣುನ್ಲ ಪನ್ಪೇರು ಮುಲ್ಪ ತೋಜುಂಡು ಬೊಕ್ಕ 2ನೇದ ವಿಷ್ಣು ಗರ್ಭೋದಕ ಶಾಯಿ ವಿಷ್ಣು ಆರ್ ಪೂರ ಬ್ರಹ್ಮಾಂಡಲ್ನ ಪ್ರವೇಶ ಮನ್ಪೇರು ಮಹಾವಿಷ್ಣು ನೇರ್ದು ಬತ್ತನೆ ಎತ್ತು ಬ್ರಹ್ಮಾಂಡ ಉಂಡು ಆ ಪೂರ ಬ್ರಹ್ಮಾಂಡಲ್ನ ಗರ್ಭೋದಕ ಶಾಯಿ ವಿಷ್ಣು ಪ್ರವೇಶ ಮನ್ಪೇರು ಐಟು ಅರ್ಧ ಬ್ರಹ್ಮಾಂಡನ್ ಬೆಗರದ್ದು ಜಿಂಜಾವೇರು ಬೊಕ್ಕ ಐಟು ಶೇಷದ ಮಿತ್ತು ಜೆಪ್ಪೇರು ಬೊಕ್ಕಾರನ ಪೊಕ್ಕುಲೋಡ್ದು ಬ್ರಹ್ಮ ಸೃಷ್ಟಿ ಆಪೇರು 14 ಲೋಕನ್ ಸೃಷ್ಟಿ ಮನ್ಪೇರು ಕೂಡ ಅವೇ ವಿಷ್ಣು ಕುಡುಂಜಿ ವಿಸ್ತರಣೆ ಆಪೇರು ಅರೆಗ್ ಪನ್ಪೇರು ಕ್ಷೀರೋದಕ ಶಾಯಿ ವಿಷ್ಣು ಅಂಚದಾರ್ ಮಾತೇರ್ನಲ್ಲ ಹೃದಯ ಉಪ್ಪುನ ಪರಮಾತ್ಮ ಐದು ಬೊಕ್ಕ ಪ್ರಶ್ನೆಗೆ ಬೊಕ್ಕ ಉತ್ತರ ಪನ್ಪೇರು 34ನೇ ಶ್ಲೋಕಡ್ ಮೂಜಿನ ಪ್ರಶ್ನೆಗೆ ಉತ್ತರ ಪನ್ಪೇರು ಅಂಚದ ಭಗವಂತನ ಸುಮಾರು ಅವತಾರ ಉಂಟು ಅಂಚ ನಮಕ್ಕೇನು ಬೈಟ್ ಸುಮಾರು ಅವತಾರ ಉಂಡ ಐತ ಇಂದು ನೆಕ್ಸ್ಟ್ ಬರ್ಪುಣಾಂಡ ಮುಲ್ಪ ಒಯ್ಕ್ ಉತ್ತರ ಪನ್ಪೇರು ಪಂಡ ಕೃಷ್ಣ ವಾಸುದೇವನ ಮಗೆ ಆದು ಮೂಜಿನ ಪ್ರಶ್ನೆ ಇತ್ತನೆ ದೇವಕಿನ ಗರ್ಭಡ್ ದಾಯ ಅವತಾರ ಮಂತು ಬತ್ತೇರು ಪಂಡ ಸತ್ವಗುಣ ತಕ್ಲಿನ ಉದ್ಧಾರ ಮನ್ಪೇರೆ ಐನು ಮುಲ್ಪ ಪನ್ಪೇರು ಮೂಜಿನ ಪ್ರಶ್ನೆಗೆ ಉತ್ತರ ಸತ್ವಗುಣ ತಕ್ಲಿನ ಉದ್ಧಾರ ಮನ್ಪೇರೆ ಭಗವಂತ ಅವತಾರ ಮಂತು ಬತ್ತೇರು ಅಂಚದ ಇಂದು ಈ ಅಧ್ಯಾಯದ ಓವರ್ವ್ಯೂ ತುಲೆ ಈ ಅಧ್ಯಾಯ ನಮ್ಮ ಓಮತ ತುಯ್ಯ ಸುಮಾರು ವಿಷಯ ಪನ್ಪೇರ ಅಣ್ಣನ ಒಂಜಿ ಕ್ಲಾಸ್ ಕಂಪ್ಲೀಟ್ ಮನ್ಪೇರ ಬಲ್ಲಿ ನಮ್ಮೈತೆ ಶಾರ್ಟ್ ತೋನ್ ಪೋಯ್ನೆ ಸುರೂತ 7 ಶ್ಲೋಕ ಸೂತ ಗೋಸ್ವಾಮಿ 2 ಪ್ರಶ್ನೆಗೆ ಉತ್ತರ ಪನ್ಪೇರ ಆಜಿ ಬೊಕ್ಕೆ 7ನೇ ಶ್ಲೋಕ ಅರೇನ್ ಗೌರವಿಸದ ಮತ್ತು ನಮ್ಮ ತುಯ್ಯ ಪಶ್ಚಾದ ಮನ್ಪೇರ ನಮಸ್ಕಾರ ಮನ್ಪೇರ ರಿಷಿನಕ್ಲೆ ಪ್ರಶ್ನೆ ಆ ಪ್ರಶ್ನೆನ ಪುಗಾರ್ವೇರು ಬೊಕ್ಕ ಒಂಜಿನೇ 2ನೇ ಪ್ರಶ್ನೆಗೆ ಉತ್ತರ ಪನ್ಪೇರು ಬೊಕ್ಕ ಭಕ್ತಿನ ಲೆವೆಲ್ ಪನ್ಪೇರು ಶ್ರದ್ಧಾರ್ದ ಪ್ರೇಮದ ಲೆವೆಲ್ನ ವರ್ಣನೆ ಮನ್ಪೇರು ಆ ಪ್ರಗತಿನ ಒಂಜೊಂಜ ತಿರಿಪ ಒಂದು ಪೋಪೇರು ಬೊಕ್ಕ
ಕೃಷ್ಣಗೆ ಮಾತ್ರ ಸೇವೆ ಸಲ್ಲಿಸೋಡು. ಐನ್ ಪನ್ಪೇರು ದೇವತೆ ನಕ್ಲೇನ ಅಧ್ಯಯನ ತಿರಸ್ಕರಿಸವರು. 26ನೇ ಶ್ಲೋಕ ಪುಂಡ ಐನ್ ತಿರಸ್ಕಾರ ಮನ್ಪೇರು. ಬೊಕ್ಕ 34ನೇ ಶ್ಲೋಕಡು ಪುರುಷಾವತಾರ ಐತ ಬಗ್ಗೆ ಪನ್ಪೇರು. 4ನೇ ಪ್ರಶ್ನೆ ಐಕ್ ಉತ್ತರನ್ ಪನ್ಪೇರು. ಬೊಕ್ಕ ಲಾಸ್ಟ್ 34ನೇ ಶ್ಲೋಕಡು ಭಗವಂತ ದಾಯೆ ವಾಸುದೇವನ ಮಗೆ ಆದ ದೇವಕಿನ ಗರ್ಭಡ್ ಅವತಾರ ಮಂತು ಬರ್ಪೇರು ಐನ್ ಪನ್ಪೇರು. ಅಂಚದ ಇಡೆಗ್ ಈ 2ನೇ ಅಧ್ಯಾಯ ದೈವತ್ವ ಬೊಕ್ಕ ದೈವಿ ಸೇವೆ ಪನ್ಪನ ಅಧ್ಯಾಯ ಮುಗಿಂದ ನೆಕ್ಸ್ಟ್ ಅಧ್ಯಾಯನೇ ಪೂರಾ ಅವತಾರಗಳ ಆದಿಮೂಲನಾಯನ ಶ್ರೀಕೃಷ್ಣ. ಅಂಚದ ಐನ್ ನಮ್ಮ